ಚೆಕ್ ಚಾರ್ಜ್ ಇತ್ತನ ಮಾತ್ರ ಮೊಬೈಲ್ ತೂವರೆ ಹಾಕಿ ಮ್ಯಾರೇಜ್ ಆಗ್ತದೆ ಅದನ್ನು ಮೊಬೈಲ್ ಬೋನೆ ಅವು ದಾದನ ಆಂಡು ಶೋಭಾ ಆಯ್ಜವು ದಾದನ ಆಯ್ನಿಯಾ ದಾದನ ಆಂಡು ಶೋಭಾ ಮೊಬೈಲ್ ಉಂಡತ ತನ್ನತಿಗೆ ಸ್ವಿಚ್ ಆಫ್ ಆಪಿನ ಗೊತ್ತಾಡ ದಾದ ಮನಿತ ಗೊತ್ತುನ ಪ್ರಾಬ್ಲಮ್ ಚಾರ್ಜ್ ಇತ್ತನ 40% ಆತಂಡು ಚಾರ್ಜ್ ದೆತ್ತ ಗೊತ್ತನ ಬೆಚ್ಚ ಎರ್ದಿತ್ತಂಡು ಅದು ಚಾರ್ಜ್ ದೆತ್ತಿ ಬೆಟ್ಟಿಗೆ ಸ್ವಿಚ್ ಆಫ್ ಚಾರ್ಜ್ ದಿನ ಮಾತ್ರ ಆನ್ ಆಪಿನಿ ಕೂಡ ಚಾರ್ಜ್ ಸ್ವಿಚ್ ಆಫ್ ಮೊಬೈಲ್ ಫೋನ್ ಚಾರ್ಜ್ ಆನ್ ದಿನ ಮಾತ್ರ ಮೊಬೈಲ್ ಆಪಿನಿ ಇಜ್ಜಿ ಮೊಬೈಲ್ ಫೋನ್ ಎನ್ನ ದಾದ ಫಸ್ಟೇ ಪೋತುನು ಮುರಣಿಯೇ ಅವು ದಾದ ಒಂಜಿ ಚೂರು ಲ್ಯಾಪ್ಟಾಪ್ ಯೂಸ್ ಮಾಡ್ಪನಾಗ ಒಂದು ತನ್ನತಿಗೆ ಸ್ವಿಚ್ ಆಫ್ ಆಯ್ನಿ ಅವಾಗ ವೈಫೈ ಕನೆಕ್ಟ್ ಪೋಂಡತ್ತ ಅಂದ್ಯ ಬ್ಯಾಟ್ರಿ ಪೋಂಡ ಆಯ್ತಾ ಗೊತ್ತು ಮೊಬೈಲ್ ಹಾಳಾಂಡೆನ್ನ 2 ವರ್ಷ ಅಂದ್ ಬತ್ತನು ಇರ ಮಂಡೆ വെച്ചാണ്ട് ಇಂಗ್ಲಿಷ ದಾದ ಮತ್ತೆ ಆಪಣನ್ನು ಗೊತ್ತಾ ಒಂದಿಜ್ಜಿ ಮಾರ ಆಂಡ ನನ್ನ ಸ್ವಿಚ್ ಆಫ್ ಯಾರು ಲೈವ್ ಮುಗಿಬೇಕ ಮೊಬೈಲ್ ಸ್ವಿಚ್ ಆಫ್ ಎನ್ನ ಎಷ್ಟಿಗೆ ನೆಟ್ವರ್ಕ್ ಇತ್ತಿನ ಆಹಾ ಇದೇ ಚಾರ್ಜರ್ ಎತ್ತಿನ ಮೊಬೈಲ್ ಸ್ವಿಚ್ ಆಫ್ ಆಪಣ ಶೋಭಾ ಮೊಬೈಲ್ ಚಾರ್ಜ್ ಇರ್ದು ಮೊಬೈಲ್ ದೆತ್ತನ ಚಾರ್ಜರ್ ದೆತ್ತನ ಮೊಬೈಲ್ ಸ್ವಿಚ್ ಆಫ್ ಆಪಣ ಎಕ್ಕಡು ದಾದ ಯಾವ ಮೊಬೈಲ್ ಸ್ವಿಚ್ ಆಫ್ ಆಯ್ನಿ ರವೀಂದ್ರ ಚಾರ್ಜ್ ದಿನ ಮಾತ್ರ ಆನ್ ಆಪುಂಡು ಮೊಬೈಲ್ ಇತ್ತ ಚಾರ್ಜ್ ಇಜ್ಜಿಂಡ ಚಾರ್ಜ್ ಪಿನ್ ದೀಜಿಂಡ ಮೊಬೈಲ್ ಸ್ವಿಚ್ ಆಫ್ ದೀನ ಮಾತ್ರ ಆನ್ ಐತೆ ಚಾರ್ಜ್ ಇತ್ತದ ಎಲ್ಲ ಅಂತಂದಿಲ್ಲ ಐಕೆ ನಾನು ಪಂಡ್ರಿಗೆ ಹೊರ ಆನ್ ಮಂತೀನಿ ನಾನು ಸ್ವಿಚ್ ಆಫ್ ಆಂಡ್ ಮಂತ್ ಪೊಡ್ಚಿ ಬಂಡ ಆಯ್ತಾ ಪ್ರಾಬ್ಲಮ್ ಆಯ್ತು ಮೊಬೈಲ್ ಸರಿ ಇಜ್ಜಿ ತಾರು ಹಾಯ್ ಮೊಬೈಲ್ ಪೋಪು ಶಿವ ಕಾಲ್ ಮಂತಂದಿಲ್ಲ ಮಾರೆ పోండు అక్క ఇని EMI ಎಡ್ಡೆ ಮೊಬೈಲ್ ದೆತ್ತಲ್ಲ ಇರಿಗೆ ಎಡ್ಡೆ ಮೊಬೈಲ್ ಬೋರ್ಡು ಅಂದಿತ್ತೆ ನಾನು ಅದೇನು ಕೊಡುದು ದೆತ್ತ ನೋಡಿಯ ಬ್ಯಾಟ್ರಿ ಪೋಂಡಿಪ್ಪ ಸರಿ ಪನ್ನ ಬ್ಯಾಟ್ರಿ ಪೋಂಡು ಚಾರ್ಜಿಗೆ ದೀಂಡ ಮಾತ್ರ ಮೊಬೈಲ್ ಆನ್ ಆಪುಂಡು ಇಜ್ಜಿ ಮೊಬೈಲ್ ಪೋಂಡು ನನ್ನ ಬ್ಯಾಟ್ರಿ ಪಾಡ್ನ ಆತೆ ಉಂಡು ಬ್ಯಾಟ್ರಿ ಪಾಡ್ನ ವೇಸ್ಟ್ ನೆಕ್ ಬಾಂಡಲ ಅಂಚೆನೆ ಅದ ಮಲ್ಪುನ ಒಂದು ಮಂಡೆ ಬೆಚ್ಚಾತನೆ ಇತ್ತೆ ನನ್ನ ಚಾರ್ಜ್ ದೀದಿಲ್ಲ ಪ್ರಾಬ್ಲಮ್ ದಾಲ ಇಜ್ಜಾತ ಮಾರ್ರೆ ಪಾತೆರ್ನೇಕ್ ಅವಳ ಪೋಡಿಗೆ ಹಾಕೊಂಡು ಮಾರ್ರೆ ಎಡ್ಡೆ ಜನ ಇತ್ತೀರಿ ಅಂದಿಯ ಎಡ್ಡೆ ಜನ ಇತ್ತೀರಿ ದಾದ ಮನ್ಪುನ ಎನ್ನ ಗ್ರಾಚಾರ ಕರ್ಮ ಅವು ಇನಿಯ ಪೋಡ ಮೊಬೈಲ್ ಚಾರ್ಜ್ ಇತ್ತನ ಮಾತ್ರ ಚಾರ್ಜ್ ಪಿನ್ ಎತ್ತನ ಪೋಂಡು ಪಂದನ ಪೋಡಿಗೆ ಹಾಕು ಮಾರ ತನ್ನತಿಗೆ ಹೋಗ್ಬಿಡು ಅಮ್ಮ ಹೆಂಗ ಅವು ಸ್ಟ್ಯಾಂಡ್ ಕಾಣಲಾಗಿ ಉದ್ದದ ಕೆವಿಕ್ ದಿನ ಪ್ರಾಬ್ಲಮ್ ಇಂಚ ದಿನದಲ್ಲ ಆಪುಜ ಈಗ ಚಾರ್ಜ್ ಫೈರ್ ಬಲ್ಲಿ ಮಾರಿ ಹೌದು ಅವ ಆಪುಜ ಅವ ಆಯ್ಜ ಇಂಕ ಆಗಿತ್ತು ಎಂದೀಕಲ್ಲ ಇವ ಕೈಟ್ ಪಾತ್ರ ಪೊಡಿ ಆಪು ಮಾರ್ರೆ ಒಂಜಿ ಮೊಬೈಲ್ ಇಂಚ ಆಂಡಲ್ಲ ದೀದು ಪಾತೆರ್ನತ್ತ ಅವು ಬ್ಯಾಟ್ರಿ ಪೋತಿನ ಆಯ್ತಾ ಸರಿ ಇಚ್ಚಿ ಚಾರ್ಜ್ ಒಂಚೂರು ಗಟ್ಟಿ ಒತ್ತುದು ಪತ್ಲ ಮರ ಒಂಚೂರು ಪಂದನಗ ಇಂಚಿ ವೈಪಚ್ಚಿ ಓಂ ಶಾಂತಿ ಹೌದಾ ಹೇಗೆ ಓಂ ಶಾಂತಿ ಪಾಡ್ನಿ ಅಣ್ಣ ಸೈತೆ ದಾದಾಯಿನಿ ದಾದಯ ಒಟ್ಟು ಮೆಸೇಜ್ ಮಾಡೋದಿಲ್ಲೇರಾ ಎನ್ನ ಮೊಬೈಲ್ ಸತ್ಯ ಅದೇ ತಕ್ಕುವೆ ಶೋಭಾ ಹೆಂಗೆ ಬರ್ಜಿ ಮೊಬೈಲ್ ಹೋಯ್ತು ಎಡ್ಡೆ ಆ್ಯಂಡ್ ಪೂರ ಲೈವ್ಡ್ ಬ್ಯಾಡ್ ಕಮೆಂಟ್ ಒಂದ ಎಡ್ಡೈನ ಅಂದು ಪೋಯಿನ
ಅಕ್ಕ ದಯ ಮಲ್ತದು ಸ್ಟಾಪ್ ಮಲ್ಪೋಚಿ ಎಂಕ್ ಬಚ್ಚಿಂಡು ಯಾನೆಗೆ ಇತ್ತು ನಾಯಿನ್ ದಾದಾಂಡು ಎಂಕ್ ಪೋಡಿಗೆ ಅప్పుడు పందిన పోపుండి చార్జ్ తీయను మొబైల్ ఆ ఉంది సాహవ్ എന്നാ കണ്ടനി ಬೇಬಿ ಪನ್ ಪೂಜೆರಿ ಬೇರೆ ಇದು ಪಂಟ್ರೆ ನಾನ್ಸೆನ್ಸ್ ಕಾವು ಮೇರೆ ದಾಯೆ ಅರೆಗ್ ಕಡುಪುರ್ನಿಂದ ದಾಯೆಗ ಅಂಚ ಪಂಡಿನಿ ಬಂದು ಏರ್ ಕಡುಪುರಿಂದ ಓಡಿ ಹಿಂಗೆ ಬೇರ್ನ ಏರ್ನ ಹೆಂಗ ಮೇರೆ ಅಭಿ ಆರ್ವಿ ಮೆಸೇಜ್ ಬಂತಿನ ఆయన ಪುರ ಮನ್ಪೆ ಬಂದ ಆಯ್ದು ತಾರೆ ಕಡುಪುರ್ನಿ ಜಾತ್ರೆ ಮನ್ಪುಲೆ ನಿನ್ನ ಅಜ್ಜಿ ಶೂಂಟಿ ಯೋಗಿಸ ಯೋಗೀಶ ಓಂ ಶಾಂತಿ ವನಿತಕ್ಕ ಗೀತ ಬತ್ತಿತ್ತಯ್ಯ ಪೋಯಿನಿ ಮಂಗೆ ಯೋಗೀಶ್ ಓಂ ಶಾಂತಿ ಸೈತೇನೆ ಯೋಗೀಶ್ ಓಂ ಶಾಂತಿ ಯೋಗೀಶ್ ಅನ್ನ ಹೊರ ಬರ್ಪೆ ಪೋಪಿ ಆಯ್ಗ ಮಾರ್ಲಿ ಆಯ್ ಮಂಡೆ ಸರೀಜ್ ಯೋಗೀಶ್ ಓಂ ಶಾಂತಿ ನಿನ್ನ ಪೂಜೆ ಮಾಡ್ತೇವೆ ఆయన సావాయన ಏರಕ್ಕ ಯೋಗೀಶೆ ಅತ್ತಾರ ವೀರ ಅರೆಗ ಏರೆಗ ಯಕ್ಷಿತಿಗೆ ಕಟ್ಬಿಡ್ದಾರ ಮೆಸೇಜ್ ಮಂದಿನ ಬೇರಿ ಬೇರಿ ಬಾಲ ಪೊಟ್ಟ ಬೇರಿ ಬೇರಿಟ್ಟಿತ್ತ ಮೊಬೈಲ್ ಗೋತ್ರ ಹೋಗೋತ್ರ ನಿಕ್ ಇನ್ನ ಬೇರಿಟ್ಟು ಅಂದ ಗೀತಾ ಒಂಜಿ ಮೊಬೈಲ್ ತೆತ್ಕೋರು ಗೀತಾ ಒಂದು 22,000 ಮೊಬೈಲ್ ತೆತ್ಕೋರು तुम्हारा बाप व्यावसी ಯೋಗಿ ಸಾಯಿ ಮನ್ ಬೆರಿಗಟ್ಟಿಂಡು ಚಾರ್ಜ್ ಆಂಡ ಚಾರ್ಜ್ ಪಿನ್ ದಿನ ಮಾತ್ರ ಮೊಬೈಲ್ ಆನ್ ಚಾರ್ಜ್ ತೆತ್ತಿನ ಸ್ವಿಚ್ ಆಫ್ ಮೊಬೈಲ್ ಗೋ ಆನ್ ನನ್ನ ಮೊಬೈಲ್ ಗೋ ಆನ್ ನನ್ನ ಎಲ್ಲದು ಹೊಡೆದೇವೆ ತಡ ಇಜ್ಜ ಅಂದ್ ಡೈಲಾಗ್ ಸೂಪರ್ పోండు షా అద మల్పని మండవ చేతడు మొబైల్ బోర్డు పూల వనసించందని కుల్వే మొబైల్ బోర్డు గీత మొబైల్ ఎత్తుకోరు తంగమ్మ మొబైల్ ఎత్తుకోరు గీత మొబైల్ ఎత్తుకోరు సూపర్ సూపర్ తంగమ్మ నమస్తే దాదాయిని ಗೊತ್ತಿಜ ಬ್ಯಾಟ್ರಿ ಪೋಯಿನ ಅಂದ ಗೀತಾ ಯಾನ್ ಲೈವ್ ಅಂತಂದಿಲ್ಲಯ್ಯ ಮೊಬೈಲ್ ಸ್ವಿಚ್ ಆಫ್ ಯಾನ್ ಬೇಕದ ವಾನ್ ವಾನ್ ಆಯ್ಜಿ ಯಾನು ಚಾರ್ಜ್ ಇದೆಯಾ ಚಾರ್ಜ್ ದಿನ ಆನ್ ಆಪುಂಡು ಚಾರ್ಜರ್ ಸ್ವಿಚ್ ಆಫ್ ಆಪುಂಡು 40% ಚಾರ್ಜ್ ಉಂಡು ಹಾಯ್ ಸಿಸಿ ಹಾಯ್ ಸುಧೀಂದ್ರ ಹೈ ಐ ಐ ಐ ಐ ಐ ಬುಲಿಪ್ಲಿ ಬುಲಿ ಪೊಚ್ಚಿ ಎಲ್ಲ ಕಡಪವೆ ಆ ಕಡಪವು ಹೆಂಗೆ ಮಲ್ಲ ತೆತ್ತುಕೋರು ಅವ ಮೊಬೈಲ್ ಮಲ್ಲ ಮೊಬೈಲ್ ತೆತ್ತುಕೋರು ಲೈಕ್ ಡನ್ ಹೆಂಗೆ ಮಲ್ಲ ಮೊಬೈಲ್ ತೆತ್ತುಕೋರು ವನಸಾಂಡೆ ಅಕ್ಕ ವನಸಾಂಡಿ ಏನು ಇರ್ನಾಂಡೆ ವನಸು ಎನ್ನ ಹೋಗಯ್ಯ ವೆನಸ್ ಹೋಗಯ್ಯ ಮೇರೆ ಮೊಬೈಲ್ ಹೋಗಯ್ಯ ವನಸ್ ಹೋಗಯ್ಯ ಮೊಬೈಲ್ ಗಯ್ಯ ನಾನು ಏ ಪದೆಪ್ಪು ನಾನು ಮೊಬೈಲ್ ಎಲ್ಲ ಇಜ್ಜಿನ ಮೊಬೈಲ್ ಸ್ವಿಚ್ ಆಫ್ ಸೊಬಾ ಇಂಕ್ ಮುರುಮೀನ್ ಪ್ರಕಾಶ್ ಕನ್ನಡ ಹೌದಾ ನೀವು ಕನ್ನಡನಾ ನಾವು ತುಳು ನಾನು ಇರ್ಲ ಹಾಕೇನು ಜೇರು ಸುರುವಂತನೈ ಗೀತ ವನಸಾಂಡ ಗೀತ ಚಾಪರ್ಯನಾ ಗೀತ ದಾದ ಬಂತದಲ್ಲ ಗೀತ ಓಡಿಪೋದಿತ್ತ ಗೀತ ದಾದಾಂಡು ಭಾರತೀಯ ನಿನ್ನ ಅಪ್ಪ ನಾಯಿ ಮೂಜಿ ಕಾಸ್ತಾಯಿ ಮುರುಮೀನ್ ಫ್ರೈ ಅಕ್ಕ ಅತ್ತತ್ತು ಮುರುಮೀನ್ ಗಸಿ ಒಕ್ಕ ಬೂತಾಯಿ ಫ್ರೈ
ಇಲ್ಲ, ಮದುವೆ ಆಗಲಿಲ್ಲ. ಹುಡುಗ ಹುಡುಕ್ತಾ ಇದ್ದಾರೆ ನನಗೆ, ಇನ್ನು ಆಗ್ಬೇಕಷ್ಟೇ. ಉಂಟಾ ಹುಡುಗ ಎಲ್ಲಿಯಾದರೂ? ಆಯೆ ನಿರ್ಣಿಕ್ ಪನ್ಯಕ ನಿನ್ನ ಮರ್ಲನು ಉಂತವೇರು ತೂಲ ಪಂದು ಐಕೆಂಕುಲ ಆಡ ಜಾಸ್ತಿ ಪಾತೆರ್ಜಿ ಏತು ಬಿಡ ಆತೆ ಪಶೋಬಲ ಆತೆ ಪಾತೆರ್ದಿನ್ ಸೈಯಡಾಯ್ ಆಯ್ ಬೆರಿ ಸೊಬಕಾಯಿ ವನಿತಕ್ಕಾಯಿ ಆಯ್ ಗೀತಾ. ಎಡ್ಡೆ ಹುಡುಗ ಬೇಕಾ? ಹುಡುಗ ಬೇಕು. ಎಂತ ಮಾಡುದು? ಶಿವ ಆಂಟಿ ಯಾರ ನಿನ್ನ ಅಜ್ಜಿ ಆಂಟಿ? ಅವು ಈರಕ್ಕ ಕಲ್ವೆ ಏರ್ ಹೋಗಿ ಕಲ್ವೆ ಕಂಡರೆ ಬರ್ತೇನಾ? ಕಂಡರೆ ಬರ್ತೇನಾ? ఆయన దిగలే ఆంటీ ఆయన సావు ఆయన పున్నత కట్ట. ದೇವಾ ದೇವ, ನೀವು ಆಂಟಿ ಅಲ್ವಾ? ಮತ್ತಾರು ನಿನಗೆ ಆಂಟಿ ಅವ ನಾಯಿ? ನಿನಗೆ ಆಂಟಿಯಾ ನಾನು? ನಮ್ಮ ಮನೆ ಫ್ಯಾಮಿಲಿಯವರಿಗೆ ಆಂಟಿ, ಮತ್ತೆ ನಿಂಗೆ ನೀನೆಂತ ಅಂಕಲ? ಯಾವ ಊರು ನಿಮ್ಮದು? ನಮ್ಮದು ಮಂಗಳೂರು ಪ್ರಕಾಶ್ ಅವರೇ. ಸೂಪರ್ ಸೂಪರ್. ఆయన ಬೇರಿಗಟ್ಟಿಂಡ ನಿನ್ನ ಬೇರಿಗಟ್ಟಿಂಟ ಬೇರಿ ಅಂಕಲ್. ಹಾಗಾದ್ರೆ ಶಿವ ಅಂಕಲ್ ಯಾರ ನೀನು ಅಂಕಲ್? ನಿನಗೆ ಸಂಬಂಧವ ನೀನು ನನಗೆ ಆಂಟಿ ಅನ್ನಕ್ಕೆ ಬುದ್ಧಿ ಪ್ಯಾತಿದ್ದದು. ಗೀತಕ್ಕ ఆయన ಒಂಜಿ ಕೈ ತೂಕನ ಗೀತಾ ಒಂಜಿ ಕೈ ಈರ್ತೂಲೆ ಒಂಜಿ ಕೈ ಗೀತ ತುಪ್ಪಾರು. ಓ ಗೀತಾ ಒಂಜಿ ಕೈ ಆದ ಪೇರು. ನೀವು ತುಂಬ ಚೆನ್ನಾಗಿದ್ದೀರಾ. ಹೌದಾ? ದೇವರೇ, ನೀವು ಹೇಳಿದರೆ ಗೊತ್ತಾಗಿದೆ, ಗೊತ್ತೇ ಇಲ್ಲ. ಎಂಕ್ ನೆರ್ನ ಸಾಪ ಪೈಜ ಮೊಬೈಲು ಈ ಪೋಮಾರಯ್ಯ ನಿನ್ನ ಸಾಪಡೆ ಎನ್ನ ಮೊಬೈಲ್ పోతినತ್ತು ಎನ್ನ ಮೊಬೈಲ್ ಮೊರನೇ పోతుడు ಮೊಬೈಲ್ తెత్తుడు 2 ವರ್ಷ ಆಡು ಎನ್ನ ಮೊಬೈಲ್ ತಿರ್ತು ಗೂರ್ದೇ ಪ್ರಾಬ್ಲಮ್ ಆತನ ಆಯ್ತಾ ಕ್ಲಾಸ್ ಕೂಡ పోతుడు ಅವ ನಿನ್ನ ಓರಿ ಎನ್ನ ಸಾಪದಾದೆಕ್ ಇದಕ್ ಇದು ಕೈತುಲೆ ಯಾನ್ ಕಾರ್ತುಪೆ ಮೊಬೈಲ್ పోಂಡ ಹೊಸ ಮೊಬೈಲ್ ತೆಪ್ಪೆ ಅರ್ಥ ಅಂಡ ನಿರ್ಣಯಕ್ಕೆ ಸಾಪ ಅವ ಮಾತ ಅಂಚ ಸಾಪ ಏತ ದೀತೊಲಿ ಎಂಗ್ರೆ ಸಾಪ ದೀಪಿನ ಬುದ್ಧಿ ಇಜ್ಜಾವ ಈ ಅಂಚ ಪಂಡ್ರೆ ಬೆಲ್ಲಿ ಹಾಕ್ಸಿದವ ಗೀತಕ್ಕ ಯಾನ್ ರೆಡಿ ಈ ಬರ್ಮೇರ್ದು ಮೇ ಎನ್ನ ಮೊಬೈಲ್ పోತು 10 ಸರ್ತಿ ಎನ್ನ ಮೊಬೈಲ್ ತಿರ್ತು ಬಿಡ್ತು. ಗೀತಕ್ಕ ಯಾನ್ ರೆಡಿ ಬೇರಿ ಊಟ ಮಾಡಿದ್ದೀರಾ? ಊಟ ಆಯ್ತು. ತೂಲ ಶೋಭಾ ಎಂಚುಂಟು ಪಾತೆರ ಅಲ್ಲೇ ಓಲೆ ಮಾತಾಡಿ ಒಳ್ಳೆ ರೀತಿಯಲ್ಲಿ ಮಾತಾಡಿ, ಇಲ್ಲದಿದ್ದರೆ ಐಡ್ ಮಾಡಿ ಬಿಸಾಕ್ತೇವೆ ಅಷ್ಟೇ. ಸಾಮಾನು ಬರ್ತಂತುಲೆ ಮಲ್ಲ ಪೆದಮೆಯ ಗೀತ ವನಿತಾನ ದೀವೋಡಲೆ ರಡ್ಡು ಸಾಮಾನು ಬರ್ತರಿಗೆ ಅಲೆಯ ಗೀತ ವನಿತನ ಸಾಮಾನು ಬರ್ತರಿಗೆ ತೋಡಿಗೆ ಬೇರೆ ಬೇರೆ ಬೊಕ್ಕ ಅಕ್ಕ ತೂಪೇರು ಅಂದೆ ಅಂದೂಪೆ ಬೇರೆ ಅಂದೂಪೆ ಸಾಮಾನು ಗೀತಡಕ್ಕೇನಿಗೆ ಗೀತ ಸಾಮಾನು ಎನ್ನ ಜೋಕುಲ್ಲ ಬೇರೆ ಗಟ್ಟಿಂಡು ಏತು ಪೆಟ್ಟು ಕೊರ್ಡಲ್ಲ. ನಿಮಗೆ ಹುಷಾರಿಲ್ಲ ಪ್ರಕಾಶ್ ಅವರೇ ಅಲ್ಲ? ನೀ ರವೀಂದ್ರ ಅವದಾದ ಬನ್ನಿ ಲವ್ ಯುಗೆ ಪಲ್ನೆ ಇದು ಬಂಡ್ರೈಜ ಪ್ರಕಾಶ್ ಐ ಲವ್ ಯು ಟು ಯಾವ ಪಂಡಾರು ಪಂಪೆರಾರಂದು ಅಚ್ಚನೆ ಪಲ್ಲೆ అయిపోయి అల్దెత్తల్ల గడి బా లవ్ ಮಾಡೋಣ. ಗೀತಕ್ಕ ఉంటారా? శోభా వనిత దాయి ఇన్ని నేర్పుని ఏరు నేర్ను మారేయానికి ಒಂಜಿ ದಾಯಿಗಿಂಚ ಪೆದಂ ಪಾತೇರು ಬತ್ತಡೆತ್ತು ಕೆಪ್ತಂಡೆ ದೀಪೆತ್ತೆ ದುರ್ದಿಕ್ಕಡೆ ಕರ್ಮ ಮೊಬೈಲ್ ಪೋತಿನ ಬೆಚ್ಚರುಲ್ಲ ಸಿರುಟೆ ಈ ಸಾಪ ದೀಪಿನ ಕೀಪಿನ ಬಣ್ಣರತ ಸತ್ಯ ಯಾನ್ ಸಾಪ ದೀಪೆ ಬಕ ನಿನ್ನ ಮೊಬೈಲ್ ಅಂಚೆನೆ ಪಾಡು ಒಕ್ಕಾಯನ ఒక ఉండరే ఒక ఉండే బేబీ పక్క వంశాంతి ఇంకు ಲೈವ್ ಮನ್ಪುನು ಒರೆಡೆ ಎಡ್ಡೆ ಪಾತೆರ್ರೆ ನಿಕ್ಲೆನ್ ಪತ್ತದು ಲಡೆ ಮಂತದು ಇಂಕ ದಾಲ ಆವಡ್ಚಿ ಹಚ್ಚಿದವ ಒಂಚೂರು ಅವೇನು ಒಂಚೂರು ಮೈಂಡ್ ಗೆತ್ತಲ್ಲ
दादी काजीपू गीताका गीताकाग वनिता कड़पुरना सामान मस्त मस्त आत नंचा आयता काजीप मनपात बेबी बनेरे बरಡು ಗಿಡಿ ಗೀತಾ ಬೇಬಿಯಾ ಹೆಂಗಲ್ಲ ಗೀತಾ ಬೇಬಿ ಮೂರ್ತಿ ಕೃಷ್ಣ ಹಾಯ್ ಅಕ್ಕ ಮೂರ್ತಿ ಕೃಷ್ಣ ಒಂದು ಲೈಕ್ ಕೊಡಿ ಆಯ್ತಾ ಮೂರ್ತಿ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಒಳ್ಳೆ ಹೆಸರಿಟ್ಟಿದ್ಯಾ ಮೂರ್ತಿ ಕೃಷ್ಣ ಬಸಕಾಯಿ ತಿಂದು ಸೈಪೇರ ಅಂದಿಸತ್ತೆ ಆಯ್ ಮೇಡಮ್ ಊಟ ಆಯ್ತಾ ಆಯಿತು ಆಯ್ ಮೇಡಮ್ ಊಟ ಆಯ್ತಾ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಮೈ ಲೈಕ್ ಮೆಂಬರ್ಸ್ 5 ಲೈಕ್ ಮಾಡೋದು ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಒನ್ನ ಅಂಡಿ ಅವನ ಸಾಂಡೆನ್ನ ಯಾನ್ ದಾದಮ್ಮ ಅಂತ ಇತ್ತೆ ಯಾನ್ ಮೆಸೇಜ್ ಬೋನಾಗ ಪೂರಾ ಬಂದರು ಗಲಾಟೆ ಮಾಡಿ ದಯಸಿದ್ದೆ ಹಿಂಗೆ ಗಲಾಟೆ ಮಾಡಿ ಮೂಡಿಜ್ಜಿ ಫಸ್ಟ್ ಬಂದ್ಪ ಹೆಂಗೆ 25,000 ಮೊಬೈಲ್ ತಗೋರು ಬೊಕ್ಕ ಬಾತೇರು ನೀ ಕಾತು ಮೊಬೈಲ್ ತಗೋರು ಬೇರೆ ಕರ್ಮ ಅದ ಹೆಂಗೆ ಕೊಂಚ ಬಾಲೆಂಡು ಬೇಬಿ ಕರ್ಮ ಅದ ಹೆಂಗೆ ಯಾನಿ ನನ್ನ ಬೇಬಿ ಲೆಪ್ಪೆ ಲೈಕ್ ಕೊಡಿ ಮೇನ ತಾರದ ಮರ ನಾಳುಂಡು ಬ್ಯಾಡ್ ಕಮೆಂಟ್ ಮಾಡಿದರೆ ಯಾರನ್ನು ಬಿಡಲ್ಲ ಬೇರೆ ಹಿಡ್ಕೊಂಡು ಹೋಗ್ಲಿಕ್ಕೆ ಉಂಟು ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು ಹೈಡ್ ಮಾಡಿ ಬಿಸಾಡ್ತೇವೆ ಅಷ್ಟೇ ಹೌದು ಸುಧೀರ್ ಬಲೆ ಎಂಕ್ಲೆ ಉಂಡು ಬಾಲೆ ಅಲೆಗ್ಲುಂಡು ಅಲ್ಲೆಲ್ಲ ಬೇಬಿ ಲೆಪ್ಪುಗ ನೀವು ಮ್ಯಾಂಗ್ಳೂರು ಭಾಷೆನಾ ಮೇಡಮ್ ಅವರೇ ಹೌದೌದು ಇದು ಮ್ಯಾಂಗ್ಳೂರು ಭಾಷೆ ಕರ್ನಾಟಕ ಅಲ್ವಾ ತುಳು ಭಾಷೆ ಮಾತಾಡೋದು ನಾವು ಎಂಜೋಲ್ಲರಿ ಅವ ಇದು ತೋಂದಿದ್ದಾರೆ ಈ ನಮ್ಮನೆ ಗಟ್ಟಿಲ್ಲ ಹುಷಾರಿಲ್ಲ ಬಚಕಾಯಿ ಪಡ ಎರೆಗಾಂಡ ರೇಟ್ ಕಮ್ಮಿ ಆಯ್ ಕಟ್ಟು ಮಂತೆ ಕಂದಿ ತಾರದ ಮರಡು ಬೊಂಡುಂಡ ಕೇನಾಡ ಬೊಂಡೊಪ್ಪುರಡ್ಡು ಯಾನ್ ಬರ್ಪನೇ ಇಜ್ಜಿ ಮಾರೆ ಮಲ್ಲ ಜನ ಒಂದು ಮಾತು ಮಲ್ಲ ಜನ ಆತಿನ ಹತ್ತು ಈ ಜನ ಆಪಿಲಕ ಮಲ್ಪುನು ಯಾನ್ ದಾನಲ್ಲ ಪಾತೆರೆ ಮಾರೆ ಅಲ್ಪ ಆರು ಅಂಚ ಮೆಸೇಜ್ ಬಂಡೆ ಕ್ಯಾನ್ ಬಂಡಿ ನಂದು ಆಯ್ನ ಪೂರ ಏನಾರು ತೋರ್ಸ್ಬು ತುಪ್ಪ ಇರುಪೆ ಬಂಡದು ನಿಮ್ಮ ಭಾಷೆ ಕನ್ನಡ ಉಂಟು ಚಂದ ಉಂಟಾ ನನಗೆ ಎಂತ ಅಂತ ಗೊತ್ತಿಲ್ಲ ಕಣ್ಣೆಲ್ಲ ಕಾಣಲ್ಲ ಗಟ್ಟಿಲ್ಲ ಬೊಂಡರಡ್ಡೆನಾ ಕೇನಾಡ ಜಾಸ್ತಿ ಇಪ್ಪು ಕರದ ಮರಟು ಮುಲ್ಪ ಏರ್ಲ ಮಲ್ಲ ಜನ ಅಜ್ಜಿ ಪಾತಿರುವ ಸರಿಟ್ ಪಾತಿರ್ ಎಂಗ್ಲಟ್ಟು ಉತ್ತರ ಕೊಡ್ಬ ಯಕ್ಷಿತ ನಿಕ್ಕಲ ಮನ್ಪುನು ಎಂಕಲ್ಲ ವಿಷಯ ಬುರ್ದು ನೆಟ್ಟಿ ಲೈವ್ಡ ಏನ ಲೈವ್ ಬಿಡು ಇಂದೇನು ಬುರ್ದು ಪಿದ್ದೈಡ ಬಡಿ ಏರಡಲ್ಲ ಪನ್ಪುನ ಬುರ್ಚಿ ಮುಲ್ಪ ದಾದೊಂಡು ಆ ಮ್ಯಾಟ್ರ್ ಪಾತಿರ್ಗ ನಿಕ್ ಆರ್ವಿನಲ್ಲ ಬುರ್ಚಿ ಬಕ್ಕ ಯಾರು ಮದುವೆ ಎರಲ್ಲ ಬದರ್ ಒಂಚೂರು ಉಂಡಾತ ಕೋಡೆ ಬತ್ತಿನ ಅರ್ನೆಲ್ಲ ಬುರ್ಚಿ ನಿನ್ನ ಎಂಕಲ್ಲ ಎಂಚೊಂಡು ಪಾತಿರು ಅರ್ನ ಆರು ಪಾತಿರು ಓಕೆನಾ ಬೇರೆ ಬಲ ಸೊಬಕ್ಕ ಇಲ್ಲ ಇಂಚೇನೆ ಆತ ಇಪ್ಪಡು ಎಂಗ್ಳು ಸರಿ ಇಲ್ಲ ಇತ್ತೆ ಈ ತಿರ್ಗ ಒಂದಿಲ್ಲ ಗೊತ್ತಾನ ತೆಗ್ಸಿತ್ತು ವಾಟರ್ ಮೆಲನು ಅವು ಎಂಗ್ಲೆ ಗೊತ್ತುಂಡಿಯ ವಾಟರ್ ಮೆಲನ್ ಬಚ್ಚಂಗಾಯ ಅವು ನಮಸ್ತೆ ಸುಂದರ್ ನಮಸ್ತೆ ಯಕ್ಷಿತೆ ಟಾಪಿಕ್ ತಿರ್ಗ ಒಂದಿಲ್ಲ ಸರಿಟ್ ಪಾತಿರು ಗಲಾಟೆ ಲೆಕ್ಕ ಹೊರ್ಚಿ ಹಿಂದೆ ನೀಕು ಪಾತೆರು ಇಷ್ಟ ಬಕ್ಕ ದಾಯಿ ಗಿಂಚಮನ್ ಪೈ ಲೈವ್ಡ್ ಬರ್ಪುನಿ ಗಲಾಟೆ ಮಲ್ಪಾರ ಹತ್ತು ಎಡ್ಡೆಡ್ ಪಾತೆರ ಎಂಕ್ ದಾಯಿ ಗೊತ್ತನ ಎಂಕ್ಲಿ ತೆಂಚ ಮಲ್ಪುನು ಕೋಡದ ಲೈವ್ಡಿ ತೂತನ ಎಂಕ್ಲಿ ಮಸ್ತ್ ಕಮೆಂಟ್ ಪಾಡೊಂದುಲ್ಲೇರು ನಿಕ್ಲಿ ದುಂಬು ಎಂಚೆತ್ತಾರ ಕನಿಕಲ ದುಂಬು ನಂಬರ್ 1 ಒಂದಿತ್ತು ಲೈವ್ ಇತ್ತ ಪೂರ ಪುಡು ಮಾತೆರ್ಲ ಪಂಪಿನ ಗಲಾಟೆ ದಾಯಿ ಗಲಾಟೆ ಮನ್ಪೋಡು ಐಕೋಸ್ಕರ ಇನ್ನು ದಾದಾಡು ಕರೆಗೆ ತಕೊಂಡ್ರಜ್ಜಿ ಏರು ಎಂಚಿನ ಕೊಡ್ತಾನ ಸೈಡು ಮರಗಟ್ಟಲೆ ಎಂಗ್ಲಿಗೆ ಅಗತ್ಯ ಲೈವ್ಡ್ ಬರ್ತೀರ ಅಕಡೆ ಗಡ್ಡೆ ಪಾತಿರು ನಿಕ್ಲೆ ಗಲಾಟೆ ಮಾಡ್ಬಿಟ್ಟು ಹಂಚ್ಬೋದು ಗಲಾಟೆ ಅಪ್ಲೆ ಗೇಟ್ ಹಂಚ್ಬೋಲೆ ದಾದ ಅವಸ್ಥೆ ಆಯ್ ದಾನೆ ಅಂಚ ಆಯ್ ದಾದ ಅಂಚ ಅಂತ ಗೊತ್ತ ಎನ್ನ ಎದುರು ತಿಕ್ಕೊಡು ಕೈಗೆ ತಿಕ್ಕೊಡು ఆయన ಪೂರ ಸರಿ ఆయన ಪೂರ ಇರ್ಪೆ ಅಂದ್ ಇತ್ತೆಲ್ಲ ಪನ್ನೋದಿಲ್ಲ ದಾದಾಡಿ ದಾಲಿಜ್ಜಿ ಕುಡ್ಲಾಡು ಒಲ್ಪ ಇರೋದಕ್ಕ ಕುಡ್ಲಾಡ್ದು ಒಂಚೂರು ಇಕ್ಕಾರ ಬಕ್ಕ ಕೂಲುಡ್ದು ಒಂಚು ಹಾಕಾರ ಅದೆಲ್ಲ ಬನ್ನಿ ಇವಾಗ ಕಟ್ಟ ಬಂದ್ಬಿಡಿ ಯಾ ಪಾಪ ಒಂದು ದಾದ ಗಲಾಟೆ ಗೀತ ಒಂದಿತ ಈ ಗಲಾಟೆ ಬಂಡ ನೀನು ಇಲ್ಲ ಬಾಗಿಲು ಒಂದು ಗಲಾಟೆ ಬೇರುಂಡು ಎಲ್ಲ ಸೋಬರ ಗೀತೆಲ್ಲ ಬರ್ಪಲ್ ಬಿರಿವತ್ತೊಂದು ಪ್ರಕಾಶ ಅಂದ ಹೆಂಗೆ ಮಾಡ್ಲು ಲವ್ ಮಲ್ಪಿನ ಜನ ಏರು ಬೋಡ ಪ್ರಕಾಶ್ಗೆ
ನೀವು ಪ್ರಕಾಶ್ ಈ ಐಡು ಪಚ್ಚ ಗೀತ ಉಂಡಿಗೆ ಮಲ್ಪ ಗೀತ ಅవి ಎಂಚಯ್ಯ ಅಲವು ಮಲ್ಪ ಗೀತ ಗೀತಾಂಜಲಿ ಮಂಡಲಿನ ಗೀತಾಂಜಲಿ ಈ ಗೀತಾಂಜಲಿಯಾ ಕೂಕಿ ಯಾನು ಬರ್ಪುಜಿ ಹೆಂಗ್ ಟೈಮ್ ಇಜ್ಜಿ ಓಡೆ ಆಯ್ಪೋದಾಡು ಆಯ್ ಗೆಬ್ಬುದಿಲೆ ದೀಪೆತ್ತ ಕೆಪತಂಡೆಗು ನೀವು ಡ್ರಾಮಾ ಮಾಡಿದರೆ ನಾವು ನೋಡ್ತೇವೆ ಎಂಥ ಡ್ರಾಮಾ ನಾವೆಂತ ಡ್ರಾಮಾ ಮಾಡೋದು ಮೇಡಮ್ ಯಾನ್ ಪೋಪೆ ನಾಳೆ ಬರ್ಪೆ ಈ ನಾಲಂಜಿ ಎಲ್ಲಂಜಿ ಬಲ್ಲೆ ನಾಲೆಲ ಬಲ್ಲೆ ಏತ ನೆಲ್ಲಂಜಿಲ ಬಲ್ಲೆ ಎನ್ನ ಪೆರಡೂರಕ್ಕ ಪೆರಡೂರು ದಾರಾ ಉಡುಪಿರ್ದಂಜಿ ಏನು ಜಾಬ್ ಮಾಡ್ತೀಯಾ ಎಲ್ಲ ಮಾಡ್ತೇನೆ ಕೆಲಸ ಮನೆಯಲ್ಲಿ ಹಾಯ್ ಈರಿ ಏನೇನು ಇನ್ಸಲ್ಟ್ ಬಲ್ಪಲ ದಾಯ್ ಬೇರಿ ನಮ್ಮೆ ಮತ್ತೆ ಮೇನಂಜು ಕೊನು ದಕ್ಕಂಚು ಕಡ ನಡುಕು ಯೋಗಿಸನ ఆయన ಏರ್ ಮಾರ ಐಡು ಮಂದ್ರ ದೆಪ್ಪುನು ಮೂರ್ತಿ ಕೃಷ್ಣ ಹಾಯ್ ಬ್ಲೂ ದೆಪ್ಪುನಗನೆ ಲೆಕ್ಕ ಪಾಡಿಯೇ ದಾದರ ಆತನ ಬಂದು ಎಂಕ ದಾಯ ಗೊತ್ತನ ಬ್ಲೂ ದೆತ್ತೀನಿ ನಿನ್ನ ಪಂಡ್ರೆ ಅಪ್ಪುಜಿ ಈ ತಿಕ್ಕಿನಕ್ಲೆ ಪೂರ ಡಿಲೀಟ್ ಕೋಡೆ ಇತ್ತಿನ ಮೆಸೇಜ್ನ ಪೂರ ಏತ ಡಿಲೀಟ್ ಮಾಡ್ದೆ ಎಂಕ ಒಂಜಿ ಓದರ ಬಿಡ್ತಾನೆ ದಾಯ ಡಿಲೀಟ್ ಮಾಡ್ಕೊಡಿ ಒಕ್ಕಡಿದ್ದಲ್ಲ ಹೋಗು ಮಾರಯ್ಯ ಯಾಶಿ ಯೋಗಿಸ ಎಕಡೆ ಟೈಮ್ ಅಟ್ಟು ಕೊಡ್ತಾರೆ ಆಯ್ ಬರ್ಪೆ ವ್ಯಾಮರ್ಸಿ ಮಲ್ಲ ಜನರಿಜ್ಜಿನ ಬ್ಲೂನೋ ನೋ ಅಂದಂದು ಮೇಡಮ್ ನಾನು ಹೇಳಿದ್ದು ಸರಿನಾ ಏನು ಪೋಪೆ ನಾಳೆ ಬರ್ಪೆ ನಾನು ಯಾನು ಪೋಪೆ ಎಲ್ಲ ಬರ್ಪೆ ಅಂತ ಹೇಳಬೇಕು ತುಳುವಿನಲ್ಲಿ ನಾನು ಪೋಪೆ ಅಂತಲ್ಲ ಆಯಿತಾ ಅದು ಹೇಳಲಿಕ್ಕಿಲ್ಲ ಯೋಗೀಶ್ ಓಂ ಶಾಂತಿ ಆಯ್ನ ರೈಟ್ ಬೇಗ ಯೋಗ ಯಾಕ್ಷಿಗೂ ಬ್ಲೂ ಕೊರ್ನ ತಿಕ್ಕಿನಾಗಲ ಐಡು ಮನ್ಪುಲ್ಲ ಬುದ್ಧಿ ಬಕ್ಕಡ್ಲಿಡು ಮಮ್ಮ ಇಂಕ ಮೆಸೇಜ್ ಆತ ತಟ್ಟೆ ಮೆಸೇಜ್ ಇತ್ತು ಮಾರ ಕೋಡ ಪೂರಲ್ಲಿ ಐಕೆ ಬೆಚ್ಚಡೆ ಅಂದೆತ್ತಿನ ಆಯ್ನ ಬ್ಲೂ ಇತ್ತು ತಾಯ ಲಾಗಿನು ಲಕ್ಷ್ಮೀ ಆಯಿ ಪರ್ಮನೆಂಟ್ ಹೋಗ್ತಿ ನೋಡು ಈಗ ಯೋಗಿಸ ಹೈಡ್ ಮಾಡಿ ಬಿಸರ್ತೇವೆ ಆಯ್ ಕನ್ನಡ ಬರ್ಪುಜಿ ಮಾರ ಹಿಂದಿದೆ ಯೋಗಿಸ ಓಂ ಶಾಂತಿ ಅವು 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 ಎಡೆ ಬರ್ತಾರ ಅವ ಎಡೆ ಬರ್ತಾರ ಅಂದ ಐಡಿಯಾ ಮಂತು ಬಿಡ್ಲೆ ರಗಾಲೆ ಸದೇ ಬಯ್ಯಾಯ್ ಆಯೇ ಭೂತದ ಲಕ್ಕೊಂದೆ ಬರ್ಪಿ ಮಾರ್ಲಿ ವಿನೋದು ಒಲ್ಪ ಅಕ್ಕ ಇನ್ನ ಇಲ್ಲ ಎನ್ನ ಇಲ್ಲ ಕುಡ್ಲಾಡಿಯೇ ಕುಡ್ಲಾಡ್ದಂಚಿಕಾರ ಕೂಲೂರ್ದಂಚಿರಾಕಾರ ಸೂಪರ್ ಥ್ಯಾಂಕ್ ಯು ನೆಟ್ ಇಪ್ಪು ನಾ ಏತ್ ಜನಕ್ಕೆ ಚಾನಲ್ ಉಂಡು ಅಕ್ಲಿಗೆ ದಾಯೆ ಬ್ಲೂ ಕೊಡ್ತೀನಿ ಅಕ್ಲು ಡೇಂಜರಸ್ ಅತಿ ಡೇಂಜರ್ ನಿನ್ನ ಯಾರು ನಂಬುಜಿ ಮಾರಯ್ಯ ಈ ಅಂಕ್ ಆಕಲ್ಲ ದಿಲ್ಡು ಮಂಪುಲ್ಲ ಬರ್ಚಿ ನಾನು ಓದುವೆ ಪೂರವರ ಯಾನ್ಲ ಪೋಪ ನಾನು ಇನ್ಸಲ್ಟ್ ಮಲ್ಪಾರು ತೂಲೆ ಸೋಫಕ್ಕ ಶೋಭಾ ಅಲ್ಲ ಗೆಬ್ಬುದಿಲ್ಲ ಒಂಜಿ ಇಜ್ಜಿಗಿತ್ತಕ್ಕ ಈದು ಈ ಲೈವ್ ಒಂಜಿ ಬೊಲ್ಪಿತ್ತಿಲಕ್ಕ ಶೋಭಾ ಯಾಕಡೆ ದೀಪಕ್ಕೆ ಪಡ್ಡ ಈರೊಂಜಿ ಬೊಲ್ಪಿತ್ತಿಲಕ್ಕ ಮೊನ್ನೆ ನೀ ಬೊಲ್ಪಿದಯ ಪನ್ಪುನು ದಾದಾಡ್ಲ ಬೇತೆ ಪನ್ ಬಲ್ಪಿತ್ತಿಲಕ್ಕ ಅತ್ತವೈ ಏನ್ ಎಡ್ಲೈಟ್ ಇತ್ತಿಲಕ್ಕ ಬೂದಿ ಕಿಟ್ಟನ ಬೇಕು ಅಕ್ಕ ಸೊಲ್ಮೇಲು ಬೂದಿ ಕಿಟ್ಟನ ಬೇಕು ಎಂತ ಇದು ಬೂದಿ ಕಿಟ್ಟನ ಬೇಕು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಯಪ್ಪ ದೇವಾ ಸೂಪರ್ ಸೊಬಕ ಬೂದಿ ಕಿಟ್ಟನ ಬೇಕುಗೆ ಏರ್ನ ಯಾವು ಮೊಲ್ಲ ಸೋಮನ ಬುಚ್ಚೆ ಅದು ಪೊಡು ಪೋತಿ ನಾವು 9ನೇ ಲೈಕ್ ಡನ್ ಥ್ಯಾಂಕ್ ಯು ಸೇಮ್ ಡೈಲಾಗ್ ಬೇಗ ಎಲ್ಲರೂ ಬಂದು ಒಂದು ಲೈಕ್ ಕೊಡಿ ಮಾರೆ ನನಗೆ ನಾಳೆ ಮೊಬೈಲ್ ತೆಗಬೇಕು ಹೊಸತ್ತು ಮೊಬೈಲ್ ತೆಪ್ಪು ನೆಂಚನ ಏರನ್ನ ಲಕ್ಕಡೆ ಬೋಡ್ಯಾರ ಮೊಬೈಲ್ ಇಜ್ಜೆ ಒಂಜು ವಾರ ಅಂಚ ಒಂಜಿ ತಿಂಗಳು ಆಪುಜೆ ಮೊಬೈಲ್ ತೆಪ್ಪಾರೆ ನನಗೆಲ್ಲ ಚಾರ್ಜ್ ಇದ್ದಿದ್ದೆ ಅನ್ನ ಮೊಬೈಲ್ ಆನ್ ಮನ್ಪುಜವ ಬೂದಿ ಮುಚ್ಚುನ ಅಕ್ಕ ವನಸಾನ ಎನ್ನ ವನಸಾನಿ ಇರ್ನಾಡ ಎನ್ನ ಬುಚ್ಚೆನಾ ನಿನ್ನ ಬುಚ್ಚೆ ದಾನೆ ಮಗ ದಾನೆ ಅಜ್ಜಿ ಭೂತಗ ಬರಕೆ ಬಾಕಿಂಡು ಏರ್ನ ಭೂತ ಬರಕೆ ಬಾಕಿಂಡು ಕೊರ್ಲೆ ಅಂಚ ದೇವರ ಬಲ್ಲಿ
ಭೂತ ಪರಕೆ ಬಾಕಿತ್ತು ನಂಚ ದೀವರ ಬಲ್ಲಿ ಅವು ಕೊರೋಡು ಜನ ಉಟ್ಪುಜಿರೇನು ಬೇರೆ ಇವತ್ತು ಕಾಲೆ ಇದು ಯಾವ ಭಾಷೆ ಅಕ್ಕ? ಇದು ತುಳು ಭಾಷೆ. ಇದು ಕರ್ನಾಟಕ, ತುಳುನಾಡು. ಬೊಕ್ಕದಾದ ವಿಶೇಷ ವಿಶೇಷ ಪುರಪ್ಪ ನೋಡು ಮಾರ. ಬಾಯ್ ಮುಂತಿಯಾ ಚಿಕ್ಕಿ ಗುಡ್ ನೈಟ್. ಚುಕ್ಕಿ ಚುಕ್ಕಿ ಸೇರಿ ಪೂಸ ಬಕ್ಕ ಯಾ ನೀರ್ನ ಪುಚ್ಚತ್ ಮೋಕೆದ ತಮ್ಮ ಪುಚ್ಚತ್ಗೆ ರಂಗಸ್ಥಳದ ಆಟ ಬೇಗ ಶುರು ಆಗ್ತದೆ. ವೇರ್ ಡೂ ಯು ಲೈಕ್ ऊपर ರಂಗಸ್ಥಳ ಆಟ ಬೇಗ ಸ್ಟಾರ್ಟ್ ಆದ ದಾದ ಮಾಡ್ಕೊಂಡು ಅಂದ ತುಯ್ಯಾರ ಪಿರೋಡು ಮುಂಡು ಆ ಮಗನ ಸೋಬಕ್ಕ ಕೋಪ ಆಯ್ ಇನ್ನ ಅಬ್ಬಿ ಮೊಬೈಲ್ ಲೈವ್ ಬರ್ತೀನಿ ಎಲ್ಲೆ ಈರ ಪಂಡರತ ಭೂತ ಅಂದು ಏರೆಗೆ ಭೂತನ ಅವ ಆಯೆ ಯೋಗಿಸೆ ಪಾಪಜ್ಜಿ ಆಟಡು ಮೈಸಾಸ್ರೆ ಬೇಗ ಬತ್ತು ಪೋಯ್ ಅವು ಎಕಡೆ ಬೈದೆ ಆಯ್ಗಿ ಸರ್ತಿ ಬೇಗ ಬರ್ರವಣ್ಣೆ ಅಂಕಲು ಬಕ್ಕ ಆಪು ಜನ ಬರ್ಪು ಸೇರು ಮೊಬೈಲ್ ಇಂಚ ದೀನ ದಾಲ ಆಪು ಜತ ಚಾರ್ಜ್ ದಿದ್ದು ಎತ್ತನ ತೆಕ್ಕುಡು ಮಾರಯ ಇರು ಬನ್ನಕ ಲೇಟ ಬೇಗ ಬೈದ ತಿಕ್ಕುದು ಇರಿ ಕ್ಲಿಯರ್ ಮೈಸಾಸ್ರಲ್ಲಿ ಅಕ್ಕ ಮೀಯಾವು ಬರ್ತದೆ ಓಲ್ ಬಯಸಾಸಿರಿ ಓಲಿ ಅಲಂಬಲು ಪೋಯೆ ಮಿತ್ತಾಯೆ ದಯ ಪಂಡ ಕೋಪ ಇದ್ನಲ್ಲ ಇವ ಆಪು ಜಕ್ಕ ಐಕ್ ಅಂದ ನೀವು ಎಲ್ಲಿರೋದು? ನಾನು ಮನೆಯಲ್ಲಿರೋದು. ಬೂದಿಗೆ ತರಬೇಕು ಅಲ್ಲ, ನೀವು ಎಲ್ಲಿರೋದು ಅಂತ ಕೇಳ್ತೀರಲ್ಲ ಮಾರಾಯರೆ. ನಾನು ಮನೆಯಲ್ಲಿ ಇರುವುದಾ? ಯಾಕೆ ಡಿಲೀಟ್ ಮಾಡಿದ್ರು? ನಿನಗೆ ಇದು ಬೇಕಿತ್ತ ಮಗನೇ? ಗೀತ ಬಂದರು ಬತ್ತನ ಗೀತ ಬಂದ ಬತ್ತನ ರಿಚ್ ಪ್ಲೇಸ್ ಮ್ಯಾಂಗ್ಳೂರು. ಗೀತ ಬಂದ ಬತ್ತನ ಹಾಲು ಸಾರಿ ಯಾರಿ ಕಡೆ ನೀ ಸರ್ತಿ ಹಾಲು ಹರಿ ಕಡೆ ಕಡೆದು ಬಚ್ಚದು ಹೋತಲ್ಲ ಪಾಪ ಬಂಜಿಗೆ ದಿನ ಅಂದೆ ಗೀತಾ ಬಂದ ಹೊತ್ತನಾಗೆ ಅಜ್ಜಿ ಕೇಳಿ ಅನತ್ತು ಹೆಂಗೆ ಅಜ್ಜಿ ಬನ್ನಿ ಎಂಜಾಯ್ ನಿಂಡ ಕೇಳಿ ಬಕ್ಕ ಹೆಂಗೆ ಗೊತ್ತಜ್ಜಿ ಒಂತೆ ಪತ್ತ ಬದ್ದ ಬರು ತೂಕ ಅಕ್ಕ ಒಂತೆ ಪತ್ತು ಬಂದ ಬರುಗೆ ಆ ಭೂತಾಗ ಪರಕೆ ಬಾಕಿ ಉಂಡೊಂದ ಈಗ ಆಂಟಿ ಪಂದ್ ಪ್ರಾಯಕ್ ಮಾರ್ಲಿಯೇ ಸರಿಜ್ಜಿ. ಡೂ ಯು ನೋ ಉಚ್ಚಿಲ? ಎಸ್, ಉಚ್ಚಿಲ ಗೊತ್ತುಂಟು, ಉಡುಪಿ ಸೈಡ್ ಅಲ್ವಾ? ಗೊತ್ತುಂಟು. ಪಟುಬಿದ್ರೆ ಸ್ಟಾಪ್ ಉಚ್ಚಿಲ. ಹಾಯ್ ಮೇಡಮ್. ಹಾಯ್ ನಮಸ್ತೆ. ವನ ಸಾಂಡೆಕ್ಕ ವನ ಸಾತಡಿ ಅಣ್ಣ ಎನ್ನ ಮುರುಮಿಲ್ಲ ಬೂತಾಯಿ ಫ್ರೈಲ ಮುರುಮೀನು ಆ್ಯಂಡ್ ಬೂತಾಯಿ ಪಿರಾಯಿ ಎಡ್ಡೆ ಹಾಪುಂಡತೆ ಬೂದಿ ಗಿಟ್ಟನ ಬೇಕು ಸೊಬಕ ಬಂದ ಬೇಗ ಬರು. ಇನ್ನು ಸುಮಾರು ದಿನ ಆಡತ್ತ ಬೇರೆ ಅರಿಗಡೆದು ಅವು నుంచి ಬರೋದುಂಟು ದಿನ. ಸೋಬಕ್ಕ ಯಾನ್ ಇರ್ನ ಮೆಗ್ಗೆ ಓ ಸೋಬಾ ಇರ್ನ ಮೆಗ್ಗೆ ಆಯ್ ಮೆಗ್ಗ್ಯಾ ಓ ಮೆಗ್ಗ ತಮ್ಮ ಈ ಬಚಂಕಾಯಿ ಡಾಯ್ಜಿ ಮಾರಾಯ. ಓ ದೇವರೇ, ಓ ಬಚಂಕಾಯಿ ಗೀತಾ ಪೋನ ಕೊಂಚ ಬಚಂಕಾಯಿ ಕೊನ ರಿಕ್ಷಾಡು ಎಡ್ಡೆ ವನಸತ ಸೂಪರ್ ವನಸ್ಸು ನಿನ್ನಲ ಕತ್ತು ವನಸವ ನಿನ್ನ ಗೀ ರೈಸ್ ಆಯಣ್ಣ ಪುಚ್ಚೆ ಬೋಡು ಇತ್ತುಂಡ ಪಲ್ಲೆ ದಾನಿ ಮಗವಂತ ಸೋಬಕ್ಕ ಉಂಡರ ಮೇರ ತಾರದೈ ಬಚಂಕಾಯಿ ಬಕ್ಕ ಬಲ್ಬು ಪುರಂಡು ವನಸಾಂಡು ಓಕೆ ಬಾಯ್ ಅಕ್ಕ, ಗುಡ್ ನೈಟ್. ಓಕೆ ಬಾಯ್, ಗುಡ್ ನೈಟ್, ಥ್ಯಾಂಕ್ ಯು. ಅಂಚೆ ಲೈಕ್ ಕೊರಿಯರತ್ತ ಲೈವ್ ಬೂದಿ ಗಿಟ್ಟರ ಬೇಕು.
उच्चे लाईक करूया आता. अच्छा हाय ನಿಕ್ಕೆಲ್ಲ ಒಂಜಿ ನಾಟಕನೇ ಮಾರೆ ಈ ಅಕ್ಸ ಕುಕ್ಷ ಅವನೊಂದು ಆತಾ ಉಚ್ಚೆ ಬಿಟ್ಟು ಹೋಗಿ ಉಚ್ಚೆನ್ನು ಬಿಟ್ಟು ಹೋಗಿ ಶೋಭಾ ಬೇಬಿ ಆಯ್ತಾ ದಾದೆ ಮಾರ ಇರಿ ಹೊರ ಪಂಡ ಅರ್ಥ ಪುಜ ದಾದೆ ಬೇಬಿ ಗೂಬಿ ಮಾತ ಪನ್ಪುನಿ ದಾದ ಪುದರ್ ಮಾರ್ರೆ ಏತು ಉಂಡು ಮಾರ್ರೆ ವಾಟರ್ ಮೆಲನ್ ಮಸ್ತ್ ಉಂಡು ಅಂಚ ಪನೊಚ್ಚಿ ಓ ಅಪುರ ದಾಯಿಗೆ ಅಂಚ ಪನೋಡು ಬೆಕ್ಕು ಬೂದಿ ಇಡು ಮುರ್ಕುದುಂಡು ಗೀತಾ ಬೇಬಿ ಊಟ ಆಯ್ತಾ ಗೀತಾ ಬೇಬಿ ಊಟ ಗೀತಾ ಮರ್ಯಾದೆ ಕೊರ್ಪಲ್ ಗೀತಾ ಮರ್ಯಾದೆ ಕೊರು ಲೈಕ್ ಕ್ಯಾನ್ಸಲ್ ಎಡ್ಡೇರಿ ಮೂಜಿ ಕಾಸ್ತಾಯ ಒರಿಜಿನಲ್ ಐಡಿ ಬಲ ಏನೇನು ಬೇಬಿ ಬನ್ಪುನಿ ಮೂಜಿ ಕಾಸ್ತಾಯ రెండు మూడు సార్లు డిలీట్ మంపలే మెసేజ్ లాస్ట్ హైడ్ మంత్ బిడ్లే ఛానల్ ఆయన ఐడియా వచ్చి ఛానల్ ఐడియా మంత్ ಬಿಡ್ಲೆ ಬರ್ರ ಬೆಲೆ ಎಂಚಿನ ಬೇಬಿ ಮುರಂದಿಂಚಿ ಪನ್ನಂದ್ರ ಬತ್ತೆ ಮರ್ಲ ಮರ ಈ ಸಾರಿ ಜೈ ಬೇಗ ಪೋಪ ಮಾತ್ರ ಇಂಚನೆ ಮಂತ್ನ ಸಾವು ಯಾ ಪಂಡತೆ ಐಡು ಮಂತ್ ಬಿಡ್ಲೆ ಡಿಲೀಟ್ ಆತ ದೆತ್ತಕ್ಲೆ ಎಂಚ ಉಲ್ಲಾರ ಪ್ರಗತಿಸಿಸ್ ಯಾರು ಸಾರುಲೆ ಐಡಿ ಇರ್ ಮಲ್ಪಿ ಅದಾತ ಆರು ಮಲ್ಪಾಡು ಆರು ಆಯ್ ಓದ್ ಪಾಡ್ನ ಮಲ್ಪಾಡು ಆಯ್ಗೆ ಸರಿ ಇಜ್ಜಿ ಮೆಂಟಲ್ ಓಕೆ ಹಾಸ್ಪಿಟಲ್ ಪಾಡ್ಲೆ ಇಜ್ಜಿನಲ್ಲ ఆయన ಸರಿ ಇಜ್ಜಿ ಹಾಸ್ಪಿಟಲ್ ಪಾಡ ಅಪ್ಪಡ ಆಯ್ಗೆ ಮರ್ಲೆ ಆಯ್ಗೆ ಕುಡ್ಲಡು ಚಲಿ ಜೋರುಂಡ ಇತ್ತ ಕಮ್ಮಿಂಡು ಮಾರಿ ಇತ್ತ ಬೆಗರುಂಡು ಆಯ್ಗೆ 90 ಕಾರಿನ ಅಂಚ ಬೇಬಿ ಬನ್ಪುನಿ ಆಯ್ಗೆ ಮರ್ಲೆ ಜೋರುಂಡು ಮಂಡೆ ಪೆಟ್ಟಾತೀನಿ ಏರಂಡ ಹೆಂಗದಾನೆ ಸಾವಾಯನ ಮೆಸೇಜ್ ದಿನ ಬುರ ನಿನ್ನ ಅಪ್ಪ ಬೇಬಿ ಅಕಲೆ ಅಪ್ಪ ಅಮ್ಮ ನಿರ್ನ ಗೆಡ್ಡಪ್ಪನ ದಾದ ನಾಯನಗ್ಲೆ ಶೋಭಾ ಬೇಬಿ ಏಕೆ ನನ್ನ ಮೇಲೆ ಕೋಪ ಗೆಬ್ಬುಗು ದೀಲೆ ಆಯನ ಸಾವು ಅವು ಆಯೆ ಯಕ್ಷಿತಾದಿಪ್ಪು ಆಯನೆ ಸಾವು ಎಂಚಿ ಆಯ್ಗೆ ಎದುರು ಬತ್ತ ಪಾತ್ರ ಏರಾಣದಾನೆ ವರ್ಜಿನ ಇಡು ಬರ ಸಣ್ಣ ಮೀರ್ದಿನ ಕರ್ಮ ಪೊಕ್ಕಡೆ ಎನ್ನ ಲೈವ್ನ ಹಾಳು ಮನ್ಪರಿಗೆ ಬತ್ತದ ಪುಟ್ಟು ದಿನ ಅಂದೈಕಲು ಸತ್ಯ ಅಕ್ಕ ಯಾನೆ ಎರಿಗಿಲ ಮುಜಿಕಾಸ್ತೆ ಪಂಡು ದೀಪಯೆ ನಿಕ್ಲೆ ಐದು ಮೆಂಬರ್ ಆಪಡೆ ಇಜ್ಜ ಟ್ರೋಲ್ಸ್ ಅಡ್ಡ ಎಂದೆ ದಕ್ಲೆ ತಾರು ಆಂಡೆ ವನಸ್ ಈಗ ಕಾಲ್ ಮಂತ ಬಕ್ಕ ರಿಟರ್ನ್ ಮನ್ಪೇವೆ ಆನು ಪೆಟ್ಟು ಕಮ್ಮಿ ಇಜ್ನಲ್ಲ ಮಂಡೆ ಸರಿ ಇಜ್ಜ ಈಗ ವನಿತಕ್ಕ ಮಣಿಪುಜರಿ ಇರು ಆಲ್ ನೆರೊಂದಿಲ್ಲ ಗೀತಲ್ಲ ನೆರಿಯಾಲ್ ಗೀತಾಗ್ಲ ಗೀತಾ ಬೇಬಿಗೆ ಯಾನ್ ತೂಪೆ ನನ್ನ ರಡ್ಡು ಮೆಸೇಜ್ ಇಂಚನೆ ಬತ್ತನ ಬಂದ ಯಾನ್ ಹೈಡ್ ಮನ್ಪೆ ಅಲ್ಲ ಗೀತಾ ಬೇಬಿ ಏಕೆ ನನ್ನ ನಿಕ್ಕ ತಾಕತ್ ತಂಕ ಇತ್ತು ನನಗೆ ನಿಜವಾದ ಒಂಜಿ ಅಮ್ಮ ಪುಟದಿನ ನಿನ್ನ ಒರಿಜಿನಲ್ ಐಡಿ ಬಲ ಬಕ್ಕ ತುಪ್ಪ ಎಂಕಲು ಏರಿಯಾ ಎಂಕ್ ದೂರ ಬಾಡುವಿ ಆ ಏರು ಅಕ್ಷ ಬಂದ ದೈಕ್ ಬನ್ನಿನಿ ಈ ಆದಿಪ್ಪೊಂದು ದಿನೇಶ ಅಕ್ಕ ನಮಸ್ತೆ ಸೂಪರ್ ಲೈವ್ ಎಂಚಿನ ಮಾರೆ ಅವು ಬೇತೆ ಎಂದು ಬೇತೆ ಬಾತೇನು ಪಾತೇನು ನೆಟ್ಟಿಡು ಬಾತೀರಿ ಒಕ್ಕ ಒಟ್ಟದೆ ಪಾತೇರು ರುಚಿ ನಿನ್ನ ಸಾವು ಅಲ್ಕಟ್ಟು ಅಶ್ವಿತಾ ಶೆಟ್ಟಿ ಹಾಯ್ ಆಯ್ಗೆ ಹೊರ ಬಂದು ಹತ್ತು ಮಾರೆ ಅದಕ್ಕೆ ನಾಚಿಗೆ ಮಾನ ಮರಿದು ಬರ್ಬಿ ಚೂರ್ಲೆ ಇಜ್ಜ ಪೂರ ಬುಡ್ದೇವೇ ಇದ್ದೀನಿ ಮುಲ್ಪ ನೀಕ್ ಈತ ನೆಪ್ಪ ಮಾರೆ ಒಂಜಿ ಚೂರು ನಾಚಿಗೆ ಅಪ್ಪಜ ಮಾರೆ ನಿನ್ನಂಚಿತ್ನ ಆದ್ರೆ ಬಾಕಿ ತಕ್ಲು ಹೋದ್ ಬರ್ದ ಸೈದ್ವಿ ಎಡ್ಡೆ ಕಮೆಂಟ್ಸ್ ಎಡ್ಡೆ ಪಾತೇರು ಸನ್ನಿಯಾ ಸಾವಾಯನ ఆయన మెసేజ్ రీడ్ మనకు చేరల ఆయన సై అంది పడలు ఇంక ధర్మ మగుదూరు ಅಂಚ ನಾಯಕ ಸರಿ ನೀರು ಈ ಅತ್ತ ಆಯಕ ನೀರು ಸರಿ ತತ್ತ ನೀರು ಕಮೆಂಟ್ಸ್ ರೀಡ್ ಮಲ್ಪೋರು ಚಂದ ಅಕ್ಕ ಏನು ಎನ್ನವನ ಸಾಂಡವ ಎನ್ನ ಪೊಪ್ಪ ನಮಗೆ ಅಂಚ ಬೇಬಿ ಬನ್ಪುನಿ ಆದಿ ಬಂದು ఎక్కడోరి బతుదు వాళ్ళు పగలు ఈ బచ్చకాయ తిని గీత ఉంచు రడ్డు అవి కొంచెం బేరం మలిపి బచ్చకాయగా పాప ఎక్కడి నుంచి బచ్చకాయ పోతుంది బలి వరందులే ఎట్లా ముల్ప ఎరిగ్ల ಬರ್ಪುಜಿ ಐಡಿ ಕೆಬಿ ಕೊರ್ಪುನ ಸುಮಾರಿಪ್ಪು ಅಂದು
ಅಕ್ಕ ಲೈಕ್ ಡನ್ ಥ್ಯಾಂಕ್ ಯು ದಿನೇಶ್. ಎಂಕಂಚಿನ ಬುದ್ಧಿ ಇಜ್ಜಿ ಫೇಕ್ ಐಡಿ ಬರ್ರೆ ಅಂಚನ ಓಕೆ ಎತ್ತ ಆಯ್ಕೆ ತತ್ತದ ನೀರು ಅಕ್ಷರ ನೇರತ ಬಾಯಿ ಬತ್ತಿಲಕ ನೀರು ಬಲ್ಲಿಜ್ಜಿ ಆಯ್ಗೆ ಬಲ್ಲಿ ಇಜ್ಜಿನ ಮಲ್ಲೆಜಿ ಆಯ್ತು ಸರಾಲು ಕಟ್ಟಬಾಡ್ಲಿ ಅವು ಕೊರೆಪುನ್ ಜಾಸ್ತಿ ನಾಯಿ ಪಕ್ಕ ಸನ್ನೆ ಮರದ ಮರ್ಯಾದೆಪ್ಪರಿಗಿಂದ ಬರ್ತೀನಿ ಸಾವಾಯನ ಪಡುಬುದ್ರಿ ನಮಸ್ತೆ. ಪಡುಬುದ್ರಿ ನಮಸ್ತೆ. ಊಟ ಆಯ್ತಾ ರಮೇಶ್ ಅವರೇ? ಅಕ್ಷ ಏನು ಮಾರ್ಲಿ ಸಾವ್ ತಪಾಲ ಇಜ್ಜತೆ ತಪಾಲ ಇಜ್ಜೆ ಪರಿತಕ ಯಾನ್ ದಾಯ ನೀರಡು ಯಾನ್ ಗಲಾಟೆ ಮಲ್ಪನೆ ಆಯ್ತಾ ಅಂಜನ ಮನ್ಪಂತೆ ಕೊಲಿ ಈ ಅತ್ತಾತ ಆಯ್ ಸೈಪೆ ಬೇಗೋಡು ಕುಡು ಅಂಚ ಪಂಡು ಪಂಡದು ಸೈಪೆ ಸೈಯಡೆ ಹೊನ್ನು ಜೋಕ್ಲಿಗೆ ಅಂಚ ಪಂಡ ಎಡ್ಡೆನಾ ఆయన గురి తోడుದು ಕೊಂಪೋಲೆ ನಾನು ಅಂಚನೆ ಮನ್ಪೋಡು ಆಯ್ ಜಾಸ್ತಿ ದಿನಕ್ಕೆ ಇಜ್ಜಿಯ ಅವು ಅಂಚ ಪಂಡ ಒಂದ ದಿನ ఆయన ಆಂಕರ ಎರಿಯುಂಡು ಬಿಡು ಹೆಂಗೆ ಮೈಂಡ್ ಫ್ರೆಶ್ ಆವರೆ ಇದೇನ ಲೈವ್ ಬರ್ಕೊಂಡು ಅಂದು ಇಂಚಿನ ಕರ್ಮದಲ್ಲಿ ತೂವರತ್ತು ಇನ್ನು ಏರ್ಲ ಇಜ್ಜಿರ ಅಂದು ಕರೆಕ್ಟ್ ಮೆಸೇಜ್ ಹಾಕು ಯಾನ್ ತುಪ್ಪೆ ಯಾನ್ ಬಕ್ಕ ದಾದ ಮಲ್ಪೆ ಅಂತ ಹೆಂಗೆ ಗೊತ್ತಿಜ್ಜಿ కమెంట్స్ ప్లీజ్ మనకు వచ్చి ఓకే ఓ రండే మగ ఎత్తు పన్పుని నీకు గీతూ అవి ఏరు బేబీ గీబీ మాత ఆయన అప్పేనా ఏరా కర్మదబుల్ ಎಲ್ಲ ಲೈವಿಂದ ಮನೆ ಬೇರೆ ನೋಡಿದ್ದಾರೆ. ಕಿಶೋರ್ ಹಾಯ್ ಆಯ್ಗ ಮರ್ಲು ಬಲ್ಲೆ ಮನ್ ಬಂದ ಬಿಡ್ಲಿ ఆయన ಪೂರ ಎಡ್ಡೆಗೆ ಹತ್ತವು ಅವು ಎಡ್ಡೆಗೆ ಹತ್ತ ಬಿಡ್ಲಿ ಬೇತಲೆ ಇಪ್ಪನೇ ಅನ್ನ ಹೋಯ್ತು ಗೀತಕ್ಕ ಪಲ್ಲೆ ಗೀತಕ್ಕ ಪಲ್ಲೆ ಗೀತಕ್ಕ ಮರ್ಲು ನಾಯಿ ಯಾವ ಸಾವು ಯಾ ಓದುಜಿ ಸೈಯಡೆ ಮರ ಕಟ್ಟು ಸೈಯಡ್ ಸೈ ಆಗ್ಲು ಮರ್ಲು ಕಟ್ಟನಿ ಸಾಯ್ತು ಬತ್ತಿನ ಸಾವುಲು ಪುರ ಮಣಿಕಾಂತ ಪೂಜಾರಿ ಹಾಯ್ ಅಕ್ಷ ಓಂ ಸತಿ ಮಾಡ್ತಿದ್ದೀರಿ ಈಗ ಹಾಯ್ ಅನಿ ಸರಿ ಇಜ್ಜೆ ಅಂದು ಮರ್ಲೆ ಓಂ ಶಾಂತಿ ಬಲ್ಲೆ ಆಯ್ ಸೈತೆ ಓಂ ಶಾಂತಿ ಅಕ್ಷ ಓಂ ಶಾಂತಿ ಸೈತೆ ಏನ ಆಕಾಶವು ಅಕ್ಷ ಬಂದು ಬರುತ್ತೆ ನಾವು ಎಂಗ್ಲಿಗೆ ಎಡ್ಡೆ ಹಾಪುಜಿಕೇನ್ರಿ ಹಣೆ ಬರೆ ಕೆಟ್ಟಿದ್ದಿನ ಮಾನ ಮರ್ಯಾದೆ ಕೆಟ್ಟಿದ್ದಿ ನಾವು ಅಕ್ಷ ಓಂ ಶಾಂತಿ ರಿಪೋರ್ಟ್ ಮಂತೆ ಐಡಾಡ್ ಅಂತ ಗೊತ್ತುಜಿ ರಿಪೋರ್ಟ್ ಮಂದ್ ಹಾಕದೆ ತೂಕ ದಾದ ಬರ್ಕೊಂಡ್ಬಂದು ವಾಚ್ ಎನ್ನಲಗ್ಲು ಪೋಯರ ಬಲ್ಲಿ ಯಾನ್ ರಿಪೋರ್ಟ್ ಮಂದೆ ಕಡೆ ನಡು ಮುಜ್ ಮೆಸೇಜ್ ಇರ್ದು ರಿಪೋರ್ಟ್ ಮಂತೆ ಪಾಡೆ ಕಲ್ಲಂಗಡಿ ಬರ್ತದ್ದು ನನ್ನ ಏತ ಐಡಿ ಬರ್ಬೇಕು ಕಾಯ್ ಫೇಕ್ ಐಡಿ ಬರ್ಪುನಿ ಸಾವು ಓಂ ಶಾಂತಿ ಅಕ್ಷ ಸೈತೆ ಪೋಯೆ ನನ್ನ ಬಜ್ಜ 10 ಮಜ್ಜೆಟು ಆಯ್ ಪೂರ ಲೈವ್ ಮರ್ಲು ಕಟ್ಟುವೆ
ಬೇತೆ ಚಾನೆಲ್ದ ಪೋದು ರಾವರ ಬಲ್ಲಿ ಅಂದು ಹಾಯ್ ಅಂದೆ ಇಷ್ಟ ಇಡೀ ಇದೆ ಬಾ ಮಗನೇ ಯಾರ ಡಿಯರ್ ಯಾರ ನಿನ್ನ ಪಡಿಯಾರು కొంచెం ఉల్లా పెట్టు కమ్మీలు మారీలు అది ఆయన అమ్మేది గుడ్ నైట్ అక్క గుడ్ నైట్ ಬೇರೆ ಬೆಳಿಗ್ಗೆ ನಿನಗೆ ನಿನ್ನ ಅಮ್ಮ ಅಡಿಯಾರು ಬಲೆನ್ಕ ಬರ್ಪೆ ಸೊ ಬಂತೆ ನಾರು ಒನಸುಗಳು ಎತ್ತೇರು ಉಡಿದು ಬರ್ಪೆ ಅವ ಏನೇನು ಐಡ್ ಮಂತಾರ ನಿನ್ನ ಐಡ್ ಮಂತಿನತ್ತ ಅಕ್ಷನ ಐಡ್ ಮಂತ ಓಕೆ ಈ ಎತ್ತತ ರಂಡೆ ಮಗೆ ಮನಿ ಕಿನ್ನಿ ಮುಲ್ಕಿ ಉಡುಪಿ ಮನಿ ಕಿನ್ನಿ ಮುಲ್ಕಿ ಉಡುಪಿ ಕಿಶೋರ್ ರಂಡೆ ಮಗೆ ತುಲ್ಲನ ಸುಮಾರುಲ್ಲ ಶ್ರೀಧರ್ ಓಕೆ ಕರೆಕ್ಟ್ ಮೆಸೇಜ್ ಹಾಕು ಓಡಿ ಮಗನೇ ಸಮುದ್ರಕ್ಕೆ ಬಿಸಾಡ್ತೇವೆ ಮಗನೇ ಈಗ ತಕ್ಕಲೆ ಸಮುದ್ರ ಬೀಜ ತಕ್ಕೊಂಡದೆ ಬೋಟ್ ಹಿಡ್ಬೋದು ಎಷ್ಟು ದೂಕುದು ಬಾಡ್ಲೆ ಅಲ್ಲ ಬರ್ಪ ಶ್ರೀಧರ್ ಎಂತ ನಿನ್ನ ಬಚ್ಚಕಾಯಿ ತಂದು ತಂದು ಮಾರಿ ಸಾಕಾಗ್ಲಿಲ್ವಾ ಹಾಯ್ ಎಸ್ ತುಯ್ಯ ತುಯ್ಯ ಆಗಿ ಏ ತಪ್ಪ ಉಂಡ ಗೊತ್ತಿದ್ದು ಸುಮಾರು ಅಮ್ಮೇರು ಪೊಡಿಯ ಅಂಚ ಗಡಿ ಗಡಿ ಪುಟ್ಟ ದುಪ್ಪೇರು ಬರ್ಪೆ ಹಾಯ್ ಅಕ್ಕ ಹಾಯ್ ಪ್ರಕಾಶ್ ಶೆಟ್ಟಿ ಹಾಯ್ ಸುಧೀರಣ್ಣ ಬಚಕಾಯಿ ಮುಗಿದು ನೀ ಎನ್ನ ಸಾಪ ಎಡ್ಡೆ ಪಲಿಪುನ್ ಮಾರ್ರೆ ಎನ್ನನು ಗಲಾಟೆ ಮಲ್ಪುನ ಪಂಡೇರತ ಇತ್ತೆ ನಿಕುಲೇ ಗಲಾಟೆ ಮಲ್ಪುಲಕ ಅಂಡ್ ಜಾಲಿ ಜಾಲಿ ಈ ಅವೇನೇ ಕಾಪುರು ಎಂಗ್ಲಿಗ್ಲ ಗೊತ್ತುಂಡು ಒಂಜಿ ಲೈವ್ ಬೋದು ಈ ಹಾಲೋಡು ಬಂದು ಎನ್ನದಿತ್ತಿನ ಅವು ನಿನ್ನ ಭ್ರಮೆ ಓಕೆನಾ ನೆಟ್ ಲಡಾಯಿ ಮನ್ಪೇರು ದಾಲೆಜ್ಜ ಪೂರ ಲೈವ್ದ ಹನೆ ಬರ ನೀತೆ ಮಾತ ಲೈವ್ ಇಡ್ಲು ನೆರ್ಪೇರು ಅಂಡ್ ಕೆಲವರು ನೆರ್ಪುಜಿ ಕೇನ್ ರೆಡ್ ಆಪ್ ಹೆಂಗ್ ಕಂಚನೆ ಕೇನ್ ಆಪುಜಿ ಗೊತ್ತಾನತ ಯಾನ್ ಪಾತೆರ್ನ ಪಾತೆರನೆ ಇಷ್ಟ ಎತ್ತನ ಕುಲ್ಲು ನಿಕ್ಕಲ ಯಾನ್ ಬರ್ಬ ನಿಕ್ ಇಷ್ಟ ಆಪನ ಕುಲ್ಲು ಈಚನೆ ಸೀದಪು ಯಾರ ಏರೆಲ್ಲ ಕುಲ್ಲರ ಮನ್ಪುಜಿ ಈ ಜಾಲಿ ಮನ್ಪು ಏರ್ಲಾತೆ ಬ್ಯಾಡ್ ಕಮೆಂಟ್ಸ್ ಬರ್ತದ ಹೈಡ್ ಮಲ್ಪಿ ಈಜಿಡ ಲೈವ್ ಮೆನ್ಸ್ ಹಲಪ್ ನಂದು ನನ್ನಲ್ಲ ಈಜಿ ನಾನು ಅಡಿ ಹಿಡ್ದೆ ತಕ್ಕಲೆ ಬತ್ತಿನಗ್ಲೆ ಆಯ್ ಪಂಡ್ರೆ ಮಲ್ಲ ಜನ ಆಯ್ ಅಲ್ಪ ಈ ಗರಟೆ ಮನ್ಪೇರೆ ಕಾಪುನ್ ಬಣ್ಣದ ಗೊತ್ತುಂಡೆ ಹೆಂಗ ಲೈವ್ ಅಡ್ಡಾರ ಬಲ್ಲಿ ಬಂದು ನಿನ್ನ ಮನಸ್ಸಲ್ಲಿತ್ತಿನ ಅವು ನಿನ್ನ ಭ್ರಮೆ ಏರ್ಲ ಗಲಾಟೆ ಮಲ್ತಿಜ್ಜಿ ಮೂಲು ಈ ಮಾತ್ರ ಗಲಾಟೆ ಆಯ್ ಗಲಾಟೆ ಮನ್ಪೇರನೆ ತುಪ್ಪನೆ ಆಯ್ ಖುಷಿ ಆಪಣದಾದ್ರ ಮಿತ್ತೊಂದು ತುಪ್ಪೆ ಗಲಾಟೆ ಮಂತ್ ಪಾತೆರ್ನಗ ತಿರ್ತು ಬರ್ಪೆ ಏರ್ ಬಂಡದು ಇಂಚಿತರ ಅಕುಲ್ಲ ಉಪ್ಪೇರು ಬಂಡದು ಯಾನ್ ಎನ್ನದಿಜ್ಜಿ ನಿನ್ನ ಸಹಪ ಕರ್ಮ ಈ ದೇವಿರದು ಮಲ್ಲನ ಮಾರೇ ಅತ್ತತ ಮುಲ್ತಿರ್ಬೋದು ಓಲೋಲು ಬೇತ ಬೇತ ಪನ್ಪುಲಕ ಅತ್ತು ಮುಲ್ಪ ಮುಲ್ಪ ಏರ್ಲ ಗಲಾಟೆ ಮಲ್ಪೇರೆ ಬರ್ಪುಜ ಏಡೆಲ್ಲ ಪಾತೆರೆಲ್ಲ ಬರ್ಪುನಿ ಆಯ್ ಮಲ್ಲ ಜನ ಆಪುನಿ ಬೊಂಬೆ ಈ ಗೆಟ್ ಔಟ್ ಮಲ್ಲ ಜನ ಆಪುನಿ ಜಿನಲ ಆಯ್ ಸೀಂತಿನಿ ಎಂಗ್ಲೆ ಗೊತ್ತುಂಡು ಆಂಡಲ ಸೈಯರು ಬಂದು ಎಡ್ಡೆ ಆಂಡ ಒಂಜಿ ಪಾತೆರಡು ಬಂಡದು ಎಂಕುಲ್ಲ ಮನಿ ಬಂದೆ ಕುಲ್ದೀನಿ ಆಯ್ನ ಬುದ್ಧಿ ಆಯ್ ಬಿಡ್ಪುನೇ ಇಜ್ಜಿ ಎಡ್ಡೆ ಬಂದು ಪಾತೆರ್ನ ಅಂಚನೆ ಪಾತೆರ್ನ ಸಾವು ನಿಕ್ಕ ಪೊನ್ನುಲ್ಲ ಶಾಪ ಎಡ್ಡೆ ಆಪುಂಡ ಒಂಜಿ 2 ಜನದ ಬಾಯ್ ಕೇಂಡ ಓಕೆ 10 ಜನದ ಬಾಯ್ ಕೇಂಡ ಈ ಎಡ್ಡೆ ಆಪನ ಐಟು ಒಂಜಿ ಶಾಪ ನಿಕ್ಕ ತಾಕಂದ ಕುಲ್ಲವಾ ಅನಿತಕ್ಕ ಆಯ್ಗ ನಾಚಿಗೆ ಆಪುಜ ಕಲ್ವಾಗ ನಾಚಿಗೆ ಪನ್ಪಿನಾಕಲು ಪುಟದು ಬಂದಾಗನೇ ಇಜ್ಜಿ ಆ ಶೋಭಾ ఒక్కడే ఏర్ల బతు దూరు పనిపించాడు ఆ సరి ఇచ్చే బండి సైకో బండదు బేవసి యక్షిత్ ఎన్నడ పాత్ర టీవీసీ
ಆ ಏರಿಗ ಓದ್ತೇನ ಕಲಿವೆ ಸಾವು ಮಾರ್ರೆ ಹೆಂಗ್ ಬಕಲ ಹೆಂಗ್ ಐತ ಮಂಡೆ ಬೆಚ್ಚಾಪುದು ಸಂತೆ ಮಗ ಎನ್ನಡ ಪಾತಿರ್ ಬೇವಸಿ ಅಯ್ಯ ಪಾತೆರ್ನಕಲ್ಲ ಪಾತಿಡು ಮಾತಾಡಲ್ಲ ರಾಪು ಜೈ ದಾಯಿಗ್ ಲೈ ಬತ್ತಿನ ಮೆನ್ಸನ್ ಮನ್ಸ ಹಾಲ್ ಮಲ್ತುಂಡು ಅಂದ್ ಶೋಭಾ ಎಂಕುದಾರ ಆಯ್ಡ ಪಾತೇದಿಜ ಆಯ್ಗೆ ఆయన ಸಾಪಗೆ ಎನ್ನ ಮೊಬೈಲ್ ಫೋನ್ ನನ್ನದು ತೆಪ್ಪೆ ಆಯ ಫೋನ್ ನನ್ನ ಸರಿ ಪುಟ್ಟದು ಬರ್ಪೇನಾ ಸಾಮ ಉಂತಲೆ ಮಾರ್ರೆ ಎಂತ ఆయన కంకనాడి పాడలే మానసికాయ గిజినల దేవుడు బతి పండిర ఆయ గిజినల మండ సరి ఇచ్చింది ఓలమ్మే మగ యాక్సిತ್ బల ಐತೆ ಆಯ ಗಿಜಿನಲ ಬತ್ತ ಪಂತಿರ ಆಂಡ ಎಂಕುಲ್ ಮಾತ ಅವೇನು ಕೇಂದಿ ಜಗೋತನ ಪಾಪ ಎಡ್ಡೆ ಎಡ್ಡೆ ಹುಡುಗಿ ಪಂಡದು ಯಾನ್ಲ ಎನ್ನು ತಿನಿ ಮಾರ್ರೆ ಎಂಕುಲು ಆಯನ ಸಪೋರ್ಟ್ ಉಂತದು ಬಾಕಿ ದಕ್ಲೆ ನೇರೊಂದಿತ್ತ ಇತ್ತೆ ತೂನಗ ಎಂಕ್ಲೆಗೆ ಗೊತ್ತಾಪುನ ಆಯನ ಚರಿತ್ರೆನ್ ಪೂರ ಅವು ಯಕ್ಷಿತ್ ಸಾಮಾನು ಫುಲ್ ಆಂಡ್ ಹೆಚ್ಚಿನ ಮಾರ ಮೊಗಲ ಸಾಮಾನ್ ಡಾಯ್ ಜಂಕ್ ಗೀತಾ ಸಾಮಾನು ಸಾಮಾನ್ಯ ಅವನಿಗೆ ಎಲ್ಲ ಕೊರ್ಲೆ ಅಂದು ಆಯಗ ನಾಯಿಗ ಒಳ್ಳೆ ಆಯ ಬರ್ಪೂಜೆ ಇತ್ತೆ ನನ್ನ ಬರ್ಪೂಜೆ ಆಯ ಅಂಚೆನಿ ಕಲವೆಲ್ಲಕ ಬರ್ಪುಜೆ ಹಾಯ್ ಭಟ್ರೆ ಇದು ಸಾಮಾ ಇಲ್ಲ ಗೀನು ಫುಲ್ ಡಂದು ಅತ್ಯ ಬಿ ಆರ್ ಜೆ ಎನ್ನ ಮೊಬೈಲ್ ಚಾರ್ಜ್ ತೆತ್ತನ ಸ್ವಿಚ್ ಅಪ್ ಆಪುಂಡು ಚಾರ್ಜ್ ಆನ್ ಆಪಿ ಎಕ್ಕರ್ದಿಂಚಿ ಮೊಬೈಲ್ ಪೋಂಡೆ ಎನ್ನ ಗೊತ್ತಾಣತ್ತ ಐಕ ಆಯ್ ಪೋಯಿ ಆಯನ ಸಾಪಗೆ ಎನ್ನ ಮೊಬೈಲ್ ದಿಕ್ಕಿನ ಐಕೆ ಎನ್ನ ಮೊಬೈಲ್ ಪೋಯಿನಿಗೆ ಕೂಡ ಪನ್ಪೆ ಆಯನ ಸಾಪಾಡು ಎನ್ನ ಮೊಬೈಲ್ ಹಾಲಾಂಡಿಗೆ ಬೊಕ್ಕ ಆಯನ ಸಾಪಾಡ್ಲ ಅಡೇ ಆ ಒಂದುಂಡಿಗೆ ಬರ್ಪುನೆ ಆಯ್ ಇಷ್ಟಡುಲ್ಲೆದ ಎನ್ನ ಬಾಯ್ಡ್ ಅಂಚಿನ ಪನ್ಪುಜಿ ಬಟ್ ಇತ್ತೆ ಪನ್ನಡ ನಂದು ಕಿಶೋರು ಎಲ್ಲಿಗ ಅರಿಕಡೆ ರಗೀತಕ್ಕ ನಿಕಲ್ಲ ಸಾಮಾನಿತ್ತೆ ಅವು ಆಯಕರ ಆಜದ ಕನಪುರ್ ಮರ ತಾರದ ಬರ ಬಜಂಕಾಯಿ ಪುರ ವಿ ಆರ್ ಜೆ ಮೇರಾ ಮೊಬೈಲ್ ಗಾಯ ಚಾರ್ಜ್ ದಿನ ಮಾತ್ರ ಓನ್ ಆಪಿನಿ ಚಾರ್ಜ್ ಎತ್ತಿನ ಮೊಬೈಲ್ ಇಜ್ಜಿ ಮೊಬೈಲ್ ಪೋದಿಜ್ಜಿ ಮಾರ ಬ್ಯಾಟ್ರಿ ಫ್ಲಾಪ್ಟ್ ಅಂದಿ ಚಾರ್ಜ್ ಇದೈತೆ ಲೈವ್ ಅಂತಲ್ಲ ಉಂಟು ಆಯ್ಗ ಮಲ್ಪೆ ಉಂಟು ఆయన దాద పుద్దారు ఇష్టారు ఆయన పుద్దరవి యక్షిదేపు పొడిచి మార నీకులో గుడ్లు అవన్నీ మన పొడిచి ఇష్టాలు మత పొద్దాలని మన పెద్ద పొడిచి బిఆర్ జే ಮುಲ್ಪನೆ ಬುಡ್ಲೆ ಅಜಿನ ಹೈಡ್ ಮಲ್ಪಿ ಅಂದ ಇಂಚಡ ಮತ ಪೋದಾವ ಪುರ ಮನ್ಪರ ಪೋಡ್ಚಿ ಪೊಕ್ಕಡೆ ಎನ್ನ ಮರ್ಯಾದಿಗೆ ಮನ್ನ ಬುರುಂಡು ಮರ್ಯಾದೆ ಬಾಯರ್ ಆಯ್ ಏರು ಅಂಡ ಎನ್ನ ಲೈವ್ಗೂ ಪೆಟ್ಟ ಬುಂಡತ ఆయన ಶಾಪ ಹಿರೇಗ ತಾಗುಜಿ ಅಂದು ನಿಜ ಇನಿ ಅರಿ ಇಜ್ಜಿ ಸಾಮ ಅರ್ಧಕ್ಕ ಜಿಪ್ಪು ಕಡೆಯವರು ಬುಡ್ರೆ ಮಾರ್ಲ ಶೋಭಾ ಭಾರತಕ್ಕ ಡಿಸ್ಕಸ್ ಬರ್ಚಿ ಪಡ ದಾದ ಉಂಡು ఆయన ಅಹಂಕಾರ ಉಂತಲೆ ಮಾರ್ರೆ ಎಂಕ್ ಮೊಬೈಲ್ ಇಜ್ಜೆ ನಾನು ಅಹಂಕಾರ ಉಂತಾರೆ ಎಂಕ್ ಮೊಬೈಲ್ ಇಜ್ಜೆ ಇನಿ ಆನ್ ಲೈವ್ ಬತ್ತಿಂದ ಪಂಡ ಫುಲ್ ಮಲ್ಪುಗ ಪಂಡದು ನಾನು ಪೂಂಡು ಎಲ್ಲ ಲೈವ್ ಮನ್ಪರ ಆಪಣ ಗೊತ್ತಿಜ್ಜಿ ಎನ್ನ ಎಲ್ಲ ಮೊಬೈಲ್ ಸ್ವಿಚ್ ಆಪಿ ಚಾರ್ಜ್ ನೋವಾನ ಆಪುಂಡು ದಾಯ ಪಕ್ಕಡೆ ಅಂಚದು ಇಡೀ ಮೊಬೈಲ್ ಪಡೆಪು ನಿಖಿಲ ದಾದ ಮಾರ್ರೆ ಏಪಲ ಪೆಟ್ಟು ಯಾನ್ ಬರ್ಪುಜಿ ಇಂಚ ಪೆಟ್ಟ ಅಂಡ್ ದಾದ ಮನ್ಪುನು ದೀಪು ಆಕಲಿ ತುಲಾಗ ಯಕ್ಷಿತ್ ಬತ್ತದ ಪೊಕ್ಕಡಿಜಿನಲ್ಲಿ ನೋಡ್ಸದ್ ಪೋಪುನು ಮುಲ್ಪ ಗಲಾಟೆ ಬರ್ಚಿ ಅಂದು ಇತ್ತೆ ಆಯೆ ಪೋಯತಾ ದೀಪು ಮೊಬೈಲ್ ಗೇತನು ಬಲ ಮೊಬೈಲ್ ಫೋನ್ ಸ್ವಿಚ್ ಆಫ್ ಚಾರ್ಜ್ ದಿನ ಮಾತ್ರ ಆನ್ ಆಪಿ ನಿಜ್ಜಿ ಗನ್ನ ಆಯ್ ಓಲಿ ಈ ಗನ್ನ ಕಟ್ರ ಬೈನ ಗೀತಾ ಹಾಯ್ ಸೊಬಕ ಆಯ್ ಅಣ್ಣ ಸಾಮಾನು ಯಾವ ಮಾರ್ರೆ ಓ ಸಾಮಾನ್ದಾರ ಯಾವ ಮಾರ ಸಾಮಾನು ತಾರದ ಮರ ಮಸ್ತ್ ಉಂಡು ಅರಡ ಅಂದ ಐಕೆ ತಾರೆ ಸಾಮಾನು ಪುರ ಕನೊಂದುಲ್ಲೇರು ದುಂಬೇ ಮರ್ಯಾದೆ ಇಜ್ಜಿ ಇತ್ತಿನ ಚೂರು ಆಡಲ್ಲ ಪಡು ಅವೇ ಅನ್ನ ಇಂಚಲ್ಲರು ಐಕ್ ಯಾನ್ ದಾದ ಮಲ್ಪುನು ಇದಾ ಮಲ್ಪಜಿ ಕುಲ ಒಂದು ತೂಲ
ನನ್ನ ಮೊಬೈಲ್ ಇಜ್ಜಿ ಮಾತ ಡೊನೇಷನ್ ಮನ್ಪಲೆ ತುಕ 5,000 ಗೀತಾ 5,000 ಡೊನೇಷನ್ ಮನ್ಪವ ಬಕ ಮಾತಲ್ಲಿ ತಿನ್ನಕು ಡೊನೇಷನ್ ಮನ್ಪಲೆ ನಾನು ಐಫೋನ್ ದೇತನ್ವೆ ಬೇಬಿ ಬೇಬಿ ಪನ್ನಾಯಿ ಸೈತೆ ಈತ ಬಚಕಾಯಿ ಬಂತಿನ ದಾದ ಮನ್ಪೇರು ಒಬ್ಬ ಎಲ್ಲ ಕನಲೆ ಮಾರ ಸಾಮಾನು ಕನಕ ಬೇಬಿ ಗೋಬಿ ಮಲ್ಪರೆ ಪೋಯೆ ಸೋಬೆ ಬೇಬಿ ಉಂಡರೆ ಗೀತ ಐಡು ಮಲ್ಪಿ ಐಡು ಮಂದಿ ಅಕ್ಕಿ ಗೀತನು ರವೀಂದ್ರ ಅಣ್ಣ ದೇ ರವೀಂದ್ರ ಗೀತ ದಕ್ಕಲೆ ಅಲ್ಲಿ ಬೇಬಿ ಮನ್ಪಾಲ್ ಬೇಬಿ ಬನ್ನಕ್ಲೆ ಬರುತ್ತೆ ದಕ್ಕಲೆ ಗೀತನ ವೆತ್ತು ಬೀಜ ದಕ್ಕಲೆ ಅಲ್ಲಿ ದಕ್ಕಿನೆಟ್ಟು ವೇಣುರ್ದ ಬಾಕಿಲ್ಲ ಬರೋಡು ಭಾರತ್ ಬೇಬಿ ಉಂಡರ ಗೀತಾ ಬೇಬಿ ಗೀತಕ್ಕ ಗೀತಕ್ಕ ಪೊನ್ನಾನ ಆನು ವನಿತಾ ಬೇಬಿ ಉಂಡರೆ ಆನಿಯಾ ದಯ ಪೊನ್ನು ಅಲ್ಲೇ ಮದುವೆ ಆಯ್ತಿಜಿ ಗೀತಾಗ ಮದುವೆ ಆಯ್ತಿಜಿ ಗೀತಾ ಮದುವೆ ಆಯ್ತಿಜಿ ಅದು ನೀ ಕೇತು ವರ್ಷ ಗೀತಾ ನಾನು ಗೀತಾ ನೀ ಕೇತು ವರ್ಷ ಇತ್ತೆ ಚೂರು ಬೇಜಾರ ಅದೇ ಭಾರತಕ್ಕಾಗು ದಯಗ್ಯಾ ಹೆಂಗ ದಯ ಬೇಜಾರು ಹೆಂಗ ದಾಯಗಳ ಬೇಜಾರಿಸಿ ಮಾರ ಅಕ್ಕ ಸಮಯ ಅಂಡ ಜಪ್ಪಲಿ ಓಕೆ ಅಂದಿ ಸಾಮಾನಿಜ್ಜ ಇಲ್ಲಾಡು ಇಜ್ಜಿಗೆ ಅಲೆ ಕೊರ್ಲಿ ಓಹ್ ಒಂಜಿ ಹತ್ತಂಡ ಯಾವ ಒಂಜಿ ಅಲ್ಲ ತುಲ ಒಂಜಿ ಹತ್ತಂದು ಯಾವ ಗೀತಾ ಯಾನ್ ರೆಡಿ ಹಾಕನಾ ನಮ್ಮ ಬೇಬಿ ಬೇಬಿ ಬರೋಡತೆ ಐಕೆ ಅಲ್ಲೇ ಅಲ್ಲ ಗೀತಾ ಆಯ್ರಡಿಲ್ಲೆಗೆ ದೀಪಕ್ ಆಪನೆಗೆ ಅಕ್ಕ ಸಾರಿ ಒಂಜಿ ಮಿಸ್ಟೇಕ್ ಆತಂಡ ದಾದ ಮಿಸ್ಟೇಕ್ ನಿಖಲ್ ರೆಡಿ ಪರ ಎಂಕಲ್ ರೆಡಿ ಇಲ್ಲ ಎಂಗ್ಳ ಮದುವೆ ಪಾರ ರೆಡಿ ಇಲ್ಲ ಎಂಗ್ಳ ಹೊರ ಸಿಕ್ಕ ನಾನು ఆయన ತಿಗಲ್ಲೆ ಪ್ರೈವೇಟ್ ಅಕೌಂಟ್ಗೆ ಯಕ್ಷಿತನ ಅಂದ ಎನ್ನ ಕಂಡನಿಯೇ ಬೇಬಿ ಬನ್ಪುಜಿರಾ ಏರಿ ಪನ್ನರೆ ಮುಜಿ ಕಸ್ತಾಯಿ ಅನ್ನ ಇಜ್ಜೆ ನಿಕ್ಲೆಗು ಹೇಗೆ ಮೆಸೇಜ್ ಮಲ್ಪಾರ ಆ ಒಂದು ಇಜ್ಜಿ ಅವು ಫಾಲೋವರ್ಸ್ಗವ್ರನ್ನ ಮಾತ್ರ ಮೆಸೇಜ್ ಮಲ್ಪಿ ನಾಪುಜಿ ಗೀತಾ ರೆಡಿ ಇಲ್ಲ ನಾಯರೇ ಅಭಿಯಾರ್ವಿ ಅಕ್ಷಿತ್ ನಿಮ್ಮ ಜಗಳ ಯಾಕೆ ಇಲ್ಲಿ ಹೋಗ್ತೀರಾ ಭಾರತಿ ಅಕ್ಕ ದಾದ ನಿಖಿಲ ಕುಟುಂಬದಾರ ಭೂತನ ನಂಬರೆಗ ಇನ್ಸ್ಟಾ ಪ್ರೈವೇಟಿಗೆ ಮೆಸೇಜ್ ಹೋಗಿ ಗೀತಕ್ಕ ರೆಡಿ ಪರ್ ಹೆಂಗೆ ಬರ್ಚಿ ಎನ್ನ ಬೇರಿಗಟ್ಟಿಜ್ಜಿ ಬೇರಿಗಟ್ಟಿಜ್ಜಿಗೆ ಆದ್ರೆ ದಾದನ ಬಂಡಿರು ಒಂಜಿ ಮಿಸ್ಟೇಕ್ ಆತನ್ಗೆ ಮೆನ ಸಾಮಂಡು ಬಲ್ಲಿ ಮಾರ್ರೆ ಸೊಬಕ ಆ ಬ್ರೇಕ್ ಪೂರ ಪತಂ ಬರೋದಿಲ್ಲಯ್ಯ ಬೇರೆ ಕೊಂಚ ಪಾಲೆ ಕಟ್ಟಿರಿ ಒಂದು ಯಾವುದು ಈ ಲೈವ್ ಬರ್ಪುನ ಯಕ್ಷಿತತ್ ಎನ್ನ ಮಿಸ್ಟಿಕೆ ಆತೀನಿ ಈ ಲೈವ್ ಬರ್ಪುನ ಯಕ್ಷಿತತ್ ಎನ್ನ ಮಿಸ್ಟಿಕ್ ಆತಲ್ಲ ದಾದವು ಸಾಮಾನು ಅವರ ದಕ್ಕದ ಬಾಡ್ಲೆ ಅದಕ್ಕೆ ಅವು ತೂಲ ದಿಕ್ಕೇನು ಬಾಡನ ಸಾಮಾನು ದಾದ ಕಜ್ಜಿ ಬೇರೆಗೆ ಎಂಕ ಮೀನು ಅರಡ ಗನ್ನುಂಡು ಇಪ್ಪಡು ಪೋಡಿಗೆನಾ ನಿನ್ನ ಅರಡ ಗನ್ನೆತ್ತನ ಮೂಲು ಪೂರೆಲ್ಲ ಅಕಲ್ನ ಪೆಟ್ಟು ಭಾರತ ಕಡೆ ಯಾರು ಮಲ್ಲ ಡಾನ್ ಆತ ಇವೇ ದಾದ ಕುಟುಂಬದ ಭೂತನ ಯಾ ಡಾನ್ ಎಂಡ ಪನೋಟ್ಯ ಯಾ ನೀರ್ ಎಂಡ ಪಂಡಪುರ ಸಮಾಪನ ದೀಪಕನ 2021 ಗೊಬ್ಬರು
పల్లె శోభక శోభక ఇరు పనుడు ఎంకులకేనుడు శోభ ಮೂಜಿ ಮೊನೆ ತೂ ಒಂದುಂಡು ಆಜಿ ಕಣ್ಣು ಹಾಯ್ ಅಭಿ ದಾದೆ ಪಲ್ಲೆ ಹಿಂಗೆ ಕರ್ತಾ ಇಜ್ಜಿ ಐಟ್ ಬತ್ತೀನಿ ಅಕ್ಷಿತತ್ ಬಕೇರ್ ಬರ್ಪುನಿ ಅವು ಕಿಶೋರು ದಾನೆಗೆ ಈದು ಡಾನ್ ಈರಿನ ಕಣ್ಣನಿಗೆ ಮಾತ್ರ ನಮ್ಮಟ ಬುರ್ಚಿ ಮಮ್ಮಿ ನಿಕ್ಕಲಯ್ಯ ಡಾನೆ ಅತ್ತಾನತ ಬತ್ತನ ಅಡ್ಡ ಬೂರ್ದು ಪಾತೆರಡಿ ಎದುರು ತಿಕ್ಕಡ ಈ ಜಿಂಡ ತಜೆಪ್ಪೆ ಏನು ಮನಸ್ಸು ಮಲ್ಪೆ ಈ ನೀನು ಈ ಸರ್ತಿ ಗೀ ರೈಸಿಲ್ಲ ಕೋರಿದ ಕಜ್ಜಿಪುಲ್ಲ ಹೋಯ್ತೋ ಒಂದುಂಡಲೆ ಬಲೆ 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 ಉಳ್ಳೆಂದು ಗೀತಕ್ಕ ಕುಸಲ್ಗವೇ ಅವೇ ಗೀತಕ್ಕ ಭಾರತಕ್ಕ ಡ್ರಾಮಾ ಬೇಡ ಹೌದು ಸುಧೀರ್ ಎಷ್ಟು ತೆಂಗಿನ ಮರ ಮಾರ ಎಂಕು ಅಂತ ಬೇಲೆ ಉಂಡು ಈ ರಾತ್ರಿ ನಿಕ್ಕ ಬೇಲೆ ಮನ್ಪನೆ ಈ ಬಾರೇದಿ ಇನ್ನ ಬೇಲೆಗೆ ಬೈ ಇನ್ನ ಬೇಲೆಗೆ ಬೈ ಒಂದ ಕುಲ್ಲು ಬಕ ಮನ್ಪು ಬೇಲೆ ಒಂದು ಸ್ಯಾಂಡ್ ಬಲೆ ಒನಸಿಗೆ ಬರ್ಕ ದಾದ ಮೂರಿಯರ ದಾದ ಹೀರಿ ಅದು ಬಕತ್ತ ಎಡ್ಡ ಬೂರುಡೆ ಕತ್ಯ ಡಾನ್ ಬಂಡದಿ ಎಡ್ಡ ಬೂರುಡೆ ನಮಸ್ತೆ ಅಕ್ಕ ಬಂದ ತುಯ್ರಾಲ್ ಬಬ್ಬರ ದೀಪಕಣ್ಣ ಜಾತ್ರೆ ಮುಗಿಂಡ ಓದು ಬರ್ಪೇನಾ ದಾದೆ ಪಂಡಿ ನಿಂಗೆ ಅರ್ಥ ಇಜ್ಜಿನ್ನ ಇಜ್ಜಿ ಅವು ಏಪ್ರಿಲ್ಗೆ ವನಿತಕ್ಕ ಬರ್ಪೆ ಜಾತ್ರೆ ಎಲ್ಲ ಲಾಸ್ಟು ಓ ಜಾತ್ರೆ ಲಾಸ್ಟಾ ಹೆಂಗ್ ಲವ್ ಆತನಿ ಅಕ್ಕ ನಮಸ್ಕಾರ ಸೌದಿ ಸ್ವಾಡಿಜ್ಜಿ ಸ್ವಾಡಿಕಾಲಿ ನಿ ಮುರುಮಿನಿಂಡು ಆಯ್ ವನಿತಾ ಒಂಜಿ ಕನ್ನದಿಲೆ ದೀಪಕ್ ಬ್ರೋ ಕಂಗ್ರ್ಯಾಚುಲೇಷನ್ ಹಾಯ್ ಪಂಜವೇ ಗುಡ್ ಮಾರ್ನಿಂಗ್ ಯಾನ ಜಪ್ಪಡ ಬರ್ಚಿ ಅಂತ ಕುಲ್ಲು ಏರವು ಸುಂದರಿ ಮಲ್ಪುವೆ ಬಲೆ ರಿಜಿಸ್ಟರ್ ಮ್ಯಾರೇಜ್ ಸಿಗ್ನೇಚರ್ ಪಾಡ್ ಬರತ್ತ ಯಾನಿಜ್ಜಿ ಗೀತಲ ಶೋಭಲ ಲೆತ್ತಬೋಯ ನಾನು ಲೆತ್ತಲ ಜಾಗ್ರತೆ ಯಾ ಪಾಡುಜಿ ಗೀತ ಪಾಡ್ಬಾರ್ದು ಗೀತಲ ವನಿತಲ ಪಾಡುವೆ ಅಕ್ಕಳು ಎಡ್ಡೆಲ್ಲೇ ಎನ್ನಲೆತ್ತನ ಜಾಗ್ರತೆ ನೀವು ಆಂಜವೆ ಎನ್ನ ಮೊಬೈಲ್ ಪೋಂಡವೆ ಎಲ್ಲದಿಂಚು ಲೈವ್ ಇಜ್ಜೆನ್ನ ಸಾಕಾಂಡು ಮಾರ್ರೆ ಒಂಜಿ ಸ್ಟ್ರಾಂಗ್ ಚಾದಿಲೆ ಅಂಜವೆ ಎಲ್ಲ ಲೈವ್ ಇಜ್ಜಿ ಮೊಬೈಲ್ ಆನ್ ಇಜ್ಜಿ ಮೊಬೈಲ್ ಸ್ವಿಚ್ ಆಫ್ ಮೊಬೈಲ್ ಎತ್ತಿ ಬಕ್ಕ ಲೈವ್ ಆನ್ ಮನ್ಪೇವೆ ಗೀತಕ್ಕ ಹೋವೇರು ಈ ಸೋಬಕ್ಕ ಒಂದು ಚಾ ಉಂಡು ಬಲೆ ಹೊಸತ್ ಗೆತ್ತನ್ಲೆ ಪುಂಜವೆ ಅಂದಿ ಯಾಕಡೆ ಉಳ್ಳಾರ ಅಡ್ಡು ಸತಿ ಲೈವ್ ಮಂತನಾಗಲ್ಲ ಪೋಯಿನಿ ಚಾರ್ಜ್ ದಿನ ಮಾತ್ರ ಮೊಬೈಲ್ ಆನ್ ಚಾರ್ಜ್ ದೆತ್ತದ ಸ್ವಿಚ್ ಆಫ್ ಐಕೆ ಚಾರ್ಜ್ ದೀದೆ ಮಂತಂದಿಲ್ಲ ದೆತ್ತದ ಐಕೆ ಮಂತದ ಬಕ್ಕ ದೆತ್ತ ದೀಪ ಬುರ್ಚೈಟ್ ಎಲ್ಲ ಆಪುಜಿ ಆನ್ ಮಂತ್ರ ಆನ್ ಮಂತದ ಮೊನ್ನೆ ಮನ್ಪೋಡು ಅಂಡ ಚಾರ್ಜ್ ದೀವೋಡು ಬ್ಯಾಟ್ರಿ ಫುಲ್ ಡೌನ್ ಪೋಂಡವು ನಾನಂಚು ಪೋಡಿಗೆ ಆಪು ಮಾರದಿ ದೂರ ಗುಂದೆ ಪೋಡು ನಾ ಅಂದೆ ಎಂಗುಳು ಎಡ್ಡೆ ಉಲ್ಲ ಇರು ಎಡ್ಡೆ ಇಜ್ಜಾರ ಒಂಜಿ ದೆಪ್ಪಲಿ ದೆಪ್ಪುಡು ಕಿಶೋರು ತೂಕ ಇತ್ತತಿ ತೆಂಗಲ ಇಲ್ಲದ ಒಂಜಿ ಆ ಒಂದುಂಡದ ಐಕಿ ಕಾಸು ಅಡ್ಜಸ್ಟ್ ಮಂತೊಂದಿಲ್ಲ ಬೇತ ಬಾಡಿಗೆ ತೂತ ಅವಕ್ಕೆ ಕೊರ್ರೆಗೆ ಮಸ್ತ್ ಬಂಗ ಬರೋದಿಲ್ಲ ಮಂಡ ಬೆಚ್ಚಾತದೆ ಕಾವ್ಯನ ಮೊಬೈಲ್ ಬೊರ್ಚಿ ಆ ಕೊರ್ಪು ಜಾಲು ಅಲ್ಲಿ ಕೊನಪ್ಪಲ್ಲಿ ಬೇಲಿಲ್ಲ ಭಾರತಿ ಮಾಮಿ ಕಾವ್ಯನ ಮನಸ್ಸಾಂಡ ಅಲ್ಲ ಒಂದ ಸಾತು ವನಿತಾ ತಿಂಡಿದಾದ ಉಂಡು ಎಲ್ಲ ಬರ್ಪುಂಡು ಮೊಬೈಲ್ ಹೋಲ್ತದ್ದು ಇವನಡ ಲಾರಿದ ಬ್ಯಾಟ್ರಿ ಕಟ್ಟಲೆ ನಾನು ಅಂಚನೆ ಲಾರಿದ ಬ್ಯಾಟ್ರಿ ಕಟ್ಟೋಡ ಅಂದೆ ಮಸ್ತ್ ಉಂಡು ಬಡೆ ಬೋಡೆ
మంగ దీపక్ మంగేనా ఎప్పటి నుంచి గీతక్క నా మామి లేదు దీపుకు అమ్మాయి ఉండయా అమ్మ గీత కొంచెం పరిచయం ఎంతకోరు ರಿಕ್ಷಾದ ಬ್ಯಾಟ್ರಿ ಅವ ಮಸಾಲ ದೋಸೆ ಉಂಟಾ ಆ ರಿಕ್ಷಾದ ಬ್ಯಾಟ್ರಿಲ ಕೋರಿ ಆ ಮೊಬೈಲ್ದ ಬರಿಟ್ಟು ದೀವನ್ ವೆಂಚಿ ಇನ್ನ ಮಾಮಿ ಒಲಿ ಬಿಂಗರ್ ಕಟ್ಟು ಮಾಲುಂಡ ಮಾಲು ಜದೇವರೆ ಮುಲಿಯಾನ್ ಮಾಲಂದಿಲ್ಲ ಗೀತಾ ಬೇಬಿ ಮಾಲುಂಡ ಗೀತಾ ಬೇಬಿ ಲಾರಿದ ಎಡ್ಡೆ ಆಪುಂಡು ಇಲ್ಲಿ ಅಂದು ಮಲ್ಲಾತ ಬ್ಯಾಟ್ರಿ ಅಂಚ ಕೇಂದ್ರೆ ಬಲ್ಲೆ ಕಾವೇಡ ಹೇ ಅಕ್ಕ ಅಲ್ಲದಾದ ಮೆಸೇಜ್ ಏರ್ನಯ ಗೀತನನ ಎನ್ನ ಮಾಮಿ ಭಾರತಿಗೆ ಈ ಪೂರೆಗಳ ಮಾಮಿ ದಾದ ನಿನ್ನ ಉಂಡು ಬಲೆ ಲಾರಿದ ಬ್ಯಾಟ್ರಿ ಮಾರುಂಡ 10,000 ತಿಕ್ಕೊಂಡು ಇರ್ದಿವಲ್ಲೇ ಭಾರತಿ ಅಕ್ಕನ ಏರಿನ ಮಾಮಿ ಅಮ್ಮ ಹೆಂಗ ಮಾಮೂಲಿ ಎప్పుడు ಮಾಮಿ ಅಮ್ಮಾಮಿಯಾ ದಾದ ಅಭಿಜ್ಜಿ ದಾದನ್ನು ಗೊತ್ತಿಜ್ಜಿ ಬಕ್ಕ ಸುತ್ತಿಜ್ಜಿ ಅಲ್ಲ ಏಲಜ್ಜಿ ಒಳ್ಳೆ ಪೂರ ಒಳ್ಳೆ ಪೂರ ಏಪಲ ಕಾಂಡ ಮೆಗ್ದಿನ ಕಾಲ್ ಬರ್ಪು ನಾನು ಚಾರ್ಜ್ ಇದ್ದೀವಳ ಮಾಮಿ ಓ ಮಾಮಿ ಇದೊಂದು ದಡ್ಡೆ ಪನ್ ಪೇರು ಮಾತೆಲ್ಲ ವೈಟ್ ದಡ್ಡೆ ಪನ್ ವರ ಎಂಕ್ ಒರಿಲ ತೋಜುಜೇರು ಅಕ್ರಮ್ ಅನ್ನು ನಮಸ್ತೆ ಎಲ್ಲ ಲೈವ್ ಇಜ್ಜ ಶೋಭ ಮೊಬೈಲ್ ತೆತ್ತಿ ಬಕ್ಕನೆ ಅನ್ನು ಅಮ್ಮಂತ ಪಂಡ ಎಂಕ್ ಚಾರ್ಜ್ ದೀದು ಲೈವ್ ಆನ್ ನಂಬರ್ ಆಪುಜ್ಜ ಪೋಡಿಗೆ ಆಪುದು ಇತ್ತಲೆ ಅನ್ ಚಾರ್ಜ್ ದೀದೆ ಪಾತಿರನ್ನುಲ್ಲ ಸಭಾ ಒಂಜಿ ಐನೂರು ತಿಕ್ಕಲೆ ಮಾಮೂಲೇರು ಈರುಂಡರ ಈ ಪಾಯ ದೀಪು ಮಿಸ್ಸಿಂಗ್ ಯು ಆಲ್ ನಮಸ್ತೆ ಅನ್ನು ಅನ್ನ ಆನಿ ಒಂಜಿ ಲೋಕ ತಿಗ್ಲೆ ವಾ ಅನ್ನ ಒಂಜಿ ಲಕ್ಷ ತಿರ್ಗಲೆಗೆ ಅನ್ನ ಲೆಪ್ಪುರತ ಬಿಯಡ್ಜೆ ಬೇಗ ಹೋದು ಬೈದಾರ ಅನ್ನ ದಾಲ ಇಜ್ಜಿ ಇಂಕ್ಲೆನ ಚಿಲ್ಲರೆ ವಹಿವಾಟು ಪೂರ ಬಲ್ತು ಬೈದು ಪೂರ ಬಲ್ತು ಪಾಡು ಒರಿಲೊಂದಿನ ಬಡಿಸಿ ದೂರ ಕೊಲ್ಲುಲ್ಲೇ ಪೋದು ಎప్పుడు ఆడబడదా బియర్ జన్న అడ్డబూరుండే లకొల్ని చిల్లర ఆపుండు శోభ ಒಂಜಿ ತಿರ್ಗಲೆ ಪಲ್ಲೆ ಮುಖ ವನಿತಾಕು ಕೂಗಿಲೆ ದೀಪಕಡ್ ಆಕ್ಲಿಗೆ ಆರ್ಡರ್ ಕೊರ್ಪೆ ಬಂತೇರು ಮದಿಮೆದ ಕೊರ್ವೆ ಬೇರೆ ಜನ ಕುಲ್ಲುಗನ ಕುಲ್ಲುಲೆ ಉಂತೊರ್ಚಿ ಬಚ್ಚಿಲ್ಲತೆ ನಿಕ್ಲೆ ಪಕ್ಕಡ ದಾಯಿಗೆ ಕುಲ್ಲುಗ ಪೋಯ್ ಬರಟು ಕುಲ್ಲೆ ನನ್ನ ಮಾರ್ರೆ ಬಸ್ ಮಾತ ಪೋ ದೂರ ಪೋಲೆ ಮಾರ್ರೆ ನನ್ನ ಕುಲ್ಲರೆ ಡ್ರಾಂಡ್ ಪೂರಾ ವೀಡಿಯೋ ಮಲ್ಪೊಡಂದು ವನಿತಾ ಜೋರು ಇಂತ ಜೋರು ಮೆಯ್ ಎಡ್ಡೆ ರಮ್ಮುಂಡ ಇಂಕೆಲ್ಲ ಮಾತ ಬರ್ಪ ವನಿತಾ ಈಲ ಜಾಯ್ನ್ ಆವಡು ಆಲ್ ಪರ್ಪು ಜಾಲ್ಕೋಡ ತೈಟಿಗೆ ಕಾಂಡಲ ಕೆರೆ ಹತ್ತಿಗೆ ತರ ಬೇರೆ ಮುಗುಳು ಸಾರಿ ಮೇರೆಗ್ ಅಯ್ಯ ಆಡ್ಜೋಗುಂಡತ ಅನ್ನುವ ಮೀನಿಗೆ ನಡಪರೆ ಹತ್ತಿಜ್ ಕೊಡ ಕಕ್ಕೊ ಊರಂ ಬೋತಿನ್ಗೆ ಕೂಡ ಬಾಕಿದ ಬರಿತಿಲ್ಲ ಬೋದು ಬಾಕಿಲಿ ಬೋಟು ಮಲಿಪುನ್ಗೆ ಯಾ ಬತ್ತೆ ಬಂದು ಅದೇ ಬರ್ಪೆತ್ತ ಒಡೆ ಬರ್ಪ ಬಲ
ಓ ಬಲ ಬಲ ಜಾಸ್ತಿ ಅಡ್ಡ ಬೂರಡೆ ಬೇರೆ ಬೇನೆ ಬರ್ಪಡು ಯಾಕೆ ಇಂಚ ಅಡ್ಡ ಮಂದಿ ಅಡ್ಡ ಚೆಪ್ಪುರೆ ಪ್ರೀ ವೆಡ್ಡಿಂಗ್ ಫ್ರೀಗೆ ಇಂದು ದೆತ್ತದಿ ದೆತ್ತದಿಲೆ నేను ಸ್ಕ್ರೀನ್ ಶಾಟ್ ದೆತ್ತದಿ ಹುಡುಗೆ ಬರೋದಿಲ್ಲ ಬಲ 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 പേട്ടിയില്ല ബലിച്ച ಭೂಕಂಪ ಶೋಭಾ ದೀರ್ಘಾವ್ ಜರ ಕೋಡೆ ಅನ್ನಾಗು ಫುಲ್ಲು ಮಾರ್ರೆ ಎರಿಗು ಪೊನ್ನು ಏಪತಿಕ್ಕಿಡು ತಿಗ್ಗವರ ದಾಲೆಜ್ಜಿ ಅನ್ನ ಫ್ರೀ ಉಪ್ಪುನಾಗ ಅಮ್ಮೆರಡ ಬಾರ್ ಬಲೆ ಅಮ್ಮೆರ್ನ ಬಾರದ ಬಲೆ ಇತ್ತೆ ಕಸ್ಟಮರ್ ಕಮ್ಮಿ ಉಳ್ಳೇರು ಇನ್ನಂಚಿನ ಕುಡಿಕುಲು ಬರಡು ಕೊಡೆ ಜಾಸ್ತಿ ಅದು ಇನ್ನು ಲಕ್ಕರಾಯಜಿ ಅವೇ ಬಾರೋನಾರ್ ಒಲ್ಪ ಇರ್ನ ಬಾರ್ ದೀಪಕ್ ಬ್ರೋ ಪ್ರಕಾಶನ್ನ ಇಜ್ಜಿ ಆಲ ಬಾರ್ ಕೇಂಡ ಒಲ್ಪಗೇನು ಓಲ್ ಕೇಂಡ ಒಲ್ಪ ಬನ್ಪೇರಾರು ಬಾರ್ದ ಪುದರ್ ಬರ್ಪೇರು ಪ್ರಕಾಶರೇ ಗಂಗರ ಲವರ್ ಗಂಗಸರ ಲವರಿಗೆ ಅವು ಪನ್ಪುಜಿ ಎನ್ನನ್ನೇ ಪುದರ್ ಬಾರದು ದೀಪಕ್ ಬಾರ್ 5,000 ಬಿಲ್ ಮಲ್ಪಂದೆ ಪೋಪುಜಿ ಬ್ರೋ ದೀಪಕ್ ಬಾರ್ಗೆ ಮಾರ್ರೆ ಆಮೇಲೆ ಬಾರ್ ಪುದರ್ ಬರ್ಲೇವಿ ಓ ಜಾಗ ಪಂಡ ಯಾವ ಈ ಜಾಗದ ಪುದರ್ ಬನ್ನ ಆರವೇನು ಸರ್ಚ್ ಮಂತ್ರ ಗೂಗಲ್ ಸರ್ಚ್ ಮಂತ್ರ ఆయన ಪುದರ್ಗೆ ದೀಪಕ್ ಬಾರ್ ఆయన ಪುದರ್ ರೀತಿರಿ ಬಾರದು ಅನಯಪಲ್ಲ ಇವು ಗೊತ್ತಿಜ್ಜಿ ಶೋಭ ಮೊಬೈಲ್ ಸರಿ ಇಜ್ಜತ ಬ್ಯಾಟ್ರಿ ಬಾಡ್ನೆ ಮೊಬೈಲ್ ತೆಪ್ಪುನದಿತ್ತು ಇಲ್ಲದ ಅಡ್ವಾನ್ಸ್ ಕೊರೋಡಿಯ ಟೆನ್ಷನ್ ಪೂರ ಒಟ್ಟಿಗೆ ಆತನೆ ಇಂಕು ಯಾ ಸ್ವಿಚ್ ಆಫ್ ಅಂದೀಪೆ ಎನ್ನ ಸರಿ ತೂಡಾಂಡ ಹೊರ ರೆಟ್ಟು ఆయన అందుండత షార్ట్ వీడియోలో మేము పెరాపు చేత ఒక పోపేరు ಇದನ್ನ ಪುದರ್ ಬಾರಿ ಬೊಕ್ಕ ಕೃಷ್ಣ ಪುದರ್ ಒಂದು ದೀಪಕ್ ಬಾರ್ ಕೃಷ್ಣಪುರಟ್ಟಿಗೆ ವನಿತ ನಡೆಪು ಕೋರೆಂಡು ಪೊಲೆ ಪೊಲೆ ಬೇಗ ಉಡುಪಿಡಿಲ ಉಂಡು ಉಡುಪಿಡ್ಲ ದೀಪಕ್ ಬಾರ್ ಉಂಡಿಗೆ ವೈನ್ಸ್ 7 ಜನ ಸಂಡೆ ഇരുന്നാണ്ട ಮೊಬೈಲ್ ಪಂದಾರ ಫೋನ್ ಗ್ಯಾಪ್ ಮಾರ ಸಾವು ತೂಲೆಗೆ ಫುಲ್ ಚಾರ್ಜ್ ಉಂಡಿ ಚಾರ್ಜ್ ಫುಲ್ ಉಂಡು ಆಂಡ ಸ್ವಿಚ್ ತೆತ್ತಿನ ಪೋಪುಂಡು ಮಾರ ಸಾವು ಎನ್ನ ಆತಿಜ್ಜಿ ಎನ್ಮಾಯಿನಿ ಜಾಸ್ತಿ ಜಸ್ಟ್ ಬರ್ತೀನಿ ಡ್ಯೂಟಿ ಚಾನೆಲ್ ಮಾರುವರ ಬಾರದಕ್ಕ ಅಂದೆ ಚಾನೆಲ್ ಮಾರುವ ದೆತ್ತನವನ ವನಿತಾ ಓಮೀನು ಅಲೆ ಕೋರಿ ನೀ ಕಾಜಿಪು ಕೋರಿಲ ಬೊಕ್ಕ ಇಂಚಿನ ಮಾರ ಕೋರಿ ಬೊಕ್ಕ ಗೀ ರೈಸ್
ನವಲ್ಪ ಲೈವ್ ಬ್ರೋ ಲೈವ್ ಬ್ರೋ ದೀಪಕ್ ಹೆಂಗ್ ಚಿಕನ್ ಬೊಕ್ಕ ಗೀ ರೈಸ್ ಇನಿ ಮಲ್ಲ ಮುರು ಮೀನುಲ ಕೊಡ್ಡೆಲ ಇತ್ತಿಂಡು ಇಲ್ಲಡು ಫ್ರೈ ಮಲ್ದೇನು ಯಾನು ಗೀ ರೈಸ್ ತಿನ್ಪುಜಿ ಹೆಂಗ್ ಪಾತಿರೇರೆ ಗೊತ್ತಿಜಿ ಸೋಬಕ್ಕ ಲೈವ್ಡು ಈ ಭಾರತೀಯ ಕಾಂಡ ಎಡ್ಡೆ ಪಾತಿರ್ವೇರು ಅಂದೆ ಯಾನ್ ಕಲ್ಪವೆ ದೀಪು ಟುಗೆದರ್ ಲೈವ್ ಮನ್ಪುಗನಾ ಅಂದ ಟುಗೆದರ್ ಲೈವ್ ಮನ್ಪುಗನಾ ಲೈವ್ ಆನ್ ಮನ್ಪೆ ಟುಗೆದರ್ ಕೊರ್ಪೆ ಓ ಮೀನು ಮುರು ಮೀನ್ಲ ಕೊಡ್ಡೆಲಗೆ ಯಾನ್ ಲೈವ್ ಮಲ್ಪಡ ಎನ್ನ ಕಂಡನಿ ಯಾನ್ ಲೈವ್ ಮಲ್ಪೊಡ ಎನ್ನ ಕಂಡನಿ ಅಲ್ಪ ಕುಲ್ಲುಲೀರು ಎಲ್ಲ ಜಂಜಿ ಪತರೋಡು ಈರು ಒಂಜಿ ಪೆಗ್ಗು ಪಡ್ವರ ಕೊರ್ಪರ ಒಂಜಿ ಪೆಗ್ಗು ಕೊರ್ಲೆ ಮಾರ ಯಾನ್ ಪರ್ದು ಮುಲ್ಕ್ ಮನಿ ಪದ ಜಿಪ್ಪೆ ಊದೆಂಜಿ ಹೆಣ್ಮಗ ಅರ್ಧ ಇನಿ ಬೊಡ್ಚಿ ಓಕೆ ಕಂಡನಿ ನೆಪ್ಪಿರಿ ಈ ಯೂಟ್ಯೂಬ್ದು 2 ಜನಕ್ಕೆ ಒಟ್ಟಿಗೆ ಲೈವ್ ಮಲ್ಪರೆ ಆಪುಂಡು ಟುಗೆದರ್ ಲೈವ್ ಬರ್ಪು ಕಲ್ದೆಂಜಿ ಮಲ್ಪುಗ ಎಲ್ಲ ಟುಗೆದರ್ ಮಲ್ಪುಗ ಈಲ ಪಾತೆರ್ ಯಾನ್ಲ ಪಾತೆರ ಪೆಗ್ಗು ಪಾಡ್ದು ಜಪ್ಪಲೆ ಒಂಜವೇ ಇನಿ ವಾಯ್ಸ್ ಇಜ್ಜಿ ಎಲ್ಲ ಪಾತೆ ಎಲ್ಲ ಬರ್ಪನ ಲೈವ್ ಗ್ಯಾರಂಟಿ ಟುಗೆದರ್ ನಿಕ್ ಲಿಂಕ್ ಅಡುಪುರ್ವೆ ಇವು ಆನ್ ಮನ್ಪಲ್ಪ ಬೋಡ್ತ್ರ ನಿನ್ನ ಮೋನೆ ಹೈಡ್ ಮನ್ಪು ಮ್ಯೂಟ್ ಮನ್ಪು ಪಾತೆರ್ಲ ಎಲ್ಲ ಟುಗೆದರ್ ಮಲೆ ಯಾನ್ ಟುಗೆದರ್ ಬರ್ಪೆ ಆಯ್ ಬರೋಡು ಮಾತ್ರ ದೀಪು ಕಡೆ ನಾಟಕಂಬರಲ್ಲಿ ಮುಗುಸು ದತ್ತು ಮಾಡುವೆ ದಿನೋಲ ಮೀನು ಅತ್ತೆ ಅಕಲೆ ದಿನೋಲ ಮೀನು ಮೋನೆ ತೋಜೋಡು ಹೊರ ತೋಜೋಡು ಬಕ್ಕ ಬಂದ ಮನ್ಪುಲ ಬೋಡನ ವಯಸ್ಕೇಂಗ ಆಯ್ಗ ನಾಚಿಕೆ ಆಪುಂಡು ಗೆತಾ ಅಂದು ಒಂಜಿ ಲೈವ್ 2 ಜನ ಪಾತಿರೋಲಿ ಕಮೆಂಟ್ಸ್ ಎಲ್ಲ ಬರ್ಪು ಓಕೆ ನಿಖಲು ಟುಗೆದರ್ ಮಲ್ಪಲೆ ಪಲ್ಲೆನ ಟುಗೆದರ್ ಬತ್ತನ ಜನ ಬರ್ಪೇರಿಯಾ ದೀಪು ಎಡ್ಡೆ ಪಾತಿರೋಲಿ ಏರ್ ಬತ್ತನಲ್ಲ ಈ ಉಲ್ಲತ ಇಮಟ ಆಂಜ ಉಂಡು ನರ್ರೆಜ್ಜಿ ಬ್ಯಾಡ್ ಕಮೆಂಟ್ ಪಾಡ್ರೆಜ್ಜಿ ಬಂಡಾಂಡು ಧನಿಕುಲು ನಮಸ್ತೆ ಜಗದೀಶ್ ಜಗ್ಗು ನಮಸ್ತೆ ಬಾರಿ ಅಪೂರ್ಪ ಯಾನ್ಲ ಈರ್ಲ ಲೈವ್ ಮಲ್ಪುಗ ಅವರ ಜನ ಬರುವರು ಅಬ್ಬಲ್ಲ ಯಾನ್ಲ ಇಲ್ಲ ಮನ್ಪುಗ ಟುಗೆದರ್ ನಿಕ್ಕ ಹಾಪುಂಡು ದಯಪಂಡ ನಿನ್ನ 90 ಮುಟ್ಟ ಆಂಡತ ಅಂದು ನಮ್ಮ ದಾದಿ ಮೆನ್ಪುನಿ ತಿನ್ಪುನಿ ವನಿತಾ ಕೊರ್ಪೆ ಒಂಜಿ ಫುಲ್ ಬಾಟಲಿ ಫುಲ್ ಕೊರ್ಲೆ ಆನ ಹೊರಗೆ ಬರ ಜಪ್ಪೆ ಅಂದ ಮಲ್ಪುಗ ಗ್ಯಾರಂಟಿ ಆತ ಎಲ್ಲ ಮೊಬೈಲ್ ಇಜ್ಜತಯ್ಯ ದೀಪು ವೆಯ್ಟ್ ಮಲ್ಪುನು ಅವು ಲ್ಯಾಪ್ಟಾಪ್ ಎಲ್ಲ ಫುಲ್ ಚಾರ್ಜ್ ದೀಪೆ ಲ್ಯಾಪ್ಟಾಪ್ ಉಂಡು ಆಮೇಲೆ ಫುಲ್ ಚಾರ್ಜ್ ಇದು ಮನ್ಪೆ ಆಂಡ ವೈಫೈ ಕನೆಕ್ಟ್ ಕೊರ್ರೆ ಎನ್ನ ಮೊಬೈಲ್ ಆನ್ ಆಡೋದ ಅವು ಚಾರ್ಜ್ ಇದು ನೆಟ್ ಆನ್ ಮನ್ಪುಡು ಮಾರೆ ಕರ್ಮ ಭಾರಿ ಡೇಂಜರ್ ಮಾರೆ ಮೊಬೈಲ್ ಸ್ಟಾರ್ಟ್ ಮನ್ಪುನಗನೆ ಬಲ ಯಾನ ಲಿಂಕ್ ಪಾಡ್ದಿರ್ಪೆ ಈ ಆನ್ ಮಂತಡಾಂಡ್ ಏರೇ ಮತ್ತೆ ಟುಗೆದರ್ ಬರ್ರೆ ಮನಸ್ಸುಂಡು ಆ ಲಿಂಕ್ ಒತ್ತಲೆ ಲಿಂಕ್ ಯಾನ ಪಿನ್ ಮಂದೀಪೆ ಲ್ಯಾಪ್ಟಾಪ್ ಮಲ್ಪಿ ಮಲ್ಪೆ ಎಲ್ಲ ಲ್ಯಾಪ್ಟಾಪ್ ಓಕೆ ಬಿಯರ್ ಜನ್ನ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಅಂಜವೆ ಪೋಪುನೆ ಇದು ಆರೆ ಲಿಂಕ್ ಪಾಡ್ನಿ ಲಿಂಕ್ ಪಾಡ್ನಿ ಅವು ಪಾಡ್ವೆ ಲಿಂಕ್ ಪಾಡ್ರೆ ಆಪು ಆಯ್ತಾ ಟುಗೆದರ್ ಲಿಂಕ್ ದೈತೆ ಪಾಡು ಸೆಟ್ಟಿಂಗ್ ಬಂದದ್ದು ಆ ಲಿಂಕ್ ನಾನು ತಿರ್ತಿ ಪಿನ್ ಮಂತಿರ್ಪೆ ಏರಿಯಾಗೆ ಬರೋಂಡು ಒತ್ತುನಾಂಡು ಲೈವ್ ಬರ್ತದು ಫಸ್ಟ್ ಲೈವ್ ಬರೋಡು ನಿಗುಲು ಅಲ್ಲಿ ತಕ ಅವೇನು ಒತ್ತದು ಚಾಲಾಪು 2 ಬರ್ಪುಂಡು 2 ಆನ್ ಮಂತನ ಯಾನ ನೆತ್ಪುನಿ ಲೈವ್ ಪೊಕ್ಕಡೆ ವಿಡಿಯೋ ವೈರಲ್ ಆಡ ಬಂಗಾವು ಮಲ್ಲೆಜ್ಜಿ
కొంచెం ఫాస్ట్ మారే ಲ್ಯಾಪ್ಟಾಪ್ ಉಂಡು ಕುಡ್ಡದಾದ ಲ್ಯಾಪ್ಟಾಪ್ ಎನ್ನ ಅತ್ತಿಯ ಆಯನ ಆಯ ಮಂತ್ ಕೊರ್ಪು ಇಲ್ಲ ಇತ್ತೆಕ್ಕ ಒಂಚೂರು ಮೊಬೈಲ್ ಸ್ವಿಚ್ ಆಫ್ ಆಯ್ನಕ್ಕೆ ಬಂಡೆ ವರ ದೆತ್ತುಕೊರ್ಬೆ ಯಾನ ಸಟ್ ಮನ್ಪೆ ಲೈವ್ ವರ ಅಂಚ ಕಟ್ಟಾಯರ ಬಲ್ಲಿ ಎಂಕ ಲೆಸ್ ಆಪುಂಡು ವ್ಯೂಸ್ ಐಕೆನ್ ಹೊರ ಮಂತ್ ಕೊರ ಆಯ್ ಕಲ್ಕಿ ಮಾರೆ ಕೇಳಿ ಶೋಭಡ ಪುಟ್ಟ ಬೊಕ್ಕ ಬಂಡೆ ಹೊರ ಮಂತ್ ಕೊರ ಮಾರೆ ಚಾರ್ಜ್ ಇಜ್ಜಿ ಬಂಡೆ ಚಾರ್ಜ್ ಇಪ್ಪನ ಬಿಟ್ಟಿದ್ದು ಬೊಕ್ಕ ಲಾಸ್ಟಿಗೆ ಏನು ಪಿನ್ ತತ್ತನು ಮಾರೆ ಏನು ಮೊಬೈಲ್ ಸ್ವಿಚ್ ಆಫ್ ಆಂಡು ಚಾರ್ಜ್ ತತ್ತದು ಅವಳ ಫೋನ್ ಬೊಕ್ಕ ಎಂಕ್ ಲ್ಯಾಪ್ಟಾಪ್ ಆನ್ ಅಂಪರೆ ಆಯ್ತು ಕೂಡ ಮೊಬೈಲಿನೇ ಚಾರ್ಜ್ ಇದ್ದಿದ್ದು ಆನ್ ಮಾಡ್ತೀನಿ ನಾನು ಬೇಗ ನಾನು ಗುಡ್ ನೈಟ್ ಫಾಸ್ಟ್ ಜಾಸ್ತಿ ನೇಲುಂಡ ಬಂಗಾಪುಡು ಬಿಯರ್ ಜನ ಲ್ಯಾಪ್ಟಾಪ್ ಎತ್ತುಂಡ ಇರೆಗ್ ಲ್ಯಾಪ್ಟಾಪ್ ಎನ್ನ ಆಂಡ ಯಾನು ಏಪಲ ಬರ್ತದೆ ಮಾಯದ ಯಾನ ಜೆಪ್ಪುನಿ ಫುಲ್ ಪಾಡದು ಬಲ್ ಫುಲ್ ಹಾಕು ಜಾರ್ಡ ಬಲ್ ಮಲ್ಲೇಜ್ ಜೆಪ್ಪೆ ಗುಡ್ ನೈಟ್ ಟೇಕ್ ಕೇರ್ ಗುಡ್ ನೈಟ್ ಲ್ಯಾಪ್ಟಾಪ್ ಮಲ್ಪ ಮಸ್ತ್ ಹಗ್ಗ ಉಂಡು ಮಸ್ತ್ ಹಗ್ಗ ಇತ್ತು ನಾನು ತೊಟ್ಟೆಡು ಪಾಡ್ದು ಮಲ್ಲ ಗೋಲಿಡು ಪತಂಬಲೆ ಒಂಜಿ ಮಲ್ಲ ಗೋಲಿಡು ಪತಂಬಲೆವೆ ಯಾನ ಬಿಯರ್ಜೆ ನಾನು ನನ್ನ ಮೊಬೈಲ್ ಸ್ವಿಚ್ ಜೆತ್ತಿ ಬಕ್ಕ ಸ್ವಿಚ್ ಆಫ್ ಆಪುಂಡು ಓಕೆನಾ ನಾನು ಎಲ್ಲ ಆನ್ ಮನ್ಪನಾಗ ಚಾರ್ಜ್ ದೀದು ಆನ್ ಮನ್ಪರೆ ಆಪಿನ ಇದು ಆನ್ ಮನ್ಪರೆ ಆಪುಜಿ ಅರ್ಥ ಮನ್ಪಲೆ ಗಡಿ ಗಡಿ ಚಾರ್ಜ್ ದಿ ಒಂದೇ ಕುಲ್ಲರ್ಲ ಆಪುಜಿ ಡಿಬ್ಬ ಅಂಡ ಮಿನಿ ಮೊಬೈಲ್ ಗತಿಯೇ ಅಲ್ಪ ಮಸ್ತ್ ಹಗ್ಗುಂಡು ಇದು ನೇರ್ಲ ಕೇನುಜೆ ಸೋಪನವರ ಕೇಳಲೆ ಮಾರ್ರೆ ಕೊರತು ಕೊರ್ಲೆ ವನಿತಾ ಗುಡ್ ನೈಟ್ ಶೋಭಾ ಪರಬು ಗುಡ್ ನೈಟ್ ವಾಟ್ಸಪ್ ಆನ್ ಆಪು ಇಜ್ಜಿಯ ಮೊಬೈಲೇ ಆನ್ ಆಪುಜಿನ ವಾಟ್ಸಪ್ ಎಂಚ ಆನ್ ಆಪಿನ ಶೋಭಾ ಅವೇನು ಏರು ತುಂಬದು ಬರ್ಪುನಿ ಅಂತ ಮುಂದೇರು ಬರ್ತೀನಿ ಬಾಲಕೃಷ್ಣ ನಾಯಕ್ ಎಂತ ಒಳ್ಳೆ ಹೆಸರಿಟ್ಟು ಮಾರಯ್ಯ ನೀನು ವಾಟ್ಸಪ್ ಇರುವರ ತೂಪೆ ಅಂದ್ ಇವೋಡು ಆಪುಂಡು ಮೊಬೈಲ್ ಯಾನ್ ಚಾರ್ಜ್ ಬಾಲಕೃಷ್ಣ ಐ ಲವ್ ಯು ರೇಟ್ ಎಷ್ಟು ನಿಂದು ಗಟ್ಟಿಜ್ಜ ಆ್ಯಂಡ್ ಐಡ್ ಬಂತಲ್ಲ ಅವರ ವಾಟ್ಸಪ್ ಆನ್ ಮಲ್ಪಿ ಒಂಜವೇ ಗುಡ್ ನೈಟ್ ಓಕೆ ಅಂಜವೇ ಗುಡ್ ನೈಟ್ ತೂಕ ಏನು ಚಾರ್ಜ್ ಅಂತ ಬರ್ತು ತೂಕ ಅಲ್ಪ ಕುಲೊಂದು ಆನ್ ಮನ್ಪೆ ಏತು ಬರ್ತದೆ ಆನ್ ಮಂತಿದ್ದೀವಿ ಒಳ್ಳೆ ಮೊಬೈಲ್ ಬಾ ಮುರನ್ನಿಂಚಿ పోతుంది మొబైల్ కర్మ చార్జ్ మురన్నించి లంచ్ 100% ಚಾರ್ಜ್ ದೀಪತ್ತ ಯಾನ್ ಚಾರ್ಜ್ ಲೈನ್ ಬಂದಾಗ 10 ನಿಮಿಷ ಅನ್ನಗ ಚಾರ್ಜ್ ಬ್ಯಾಟ್ರಿ ಲೋ ಆ ಬ್ಯಾಟ್ರಿ ಪೋಂಡ ಅಂದ್ ಬ್ಯಾಟ್ರಿ ಪಾಡುಜಿ ನನಗೆ ಪಕ್ಕಡೆ ಪಾಡ್ಲ ವೇಸ್ಟ್ ಬಕ ಐತ ಬಾ ದಾದನ పోతుండు ಹೋಗ್ಬೋದು ಮನ್ಪೆ ದೀಪಕನ್ನ ನಮಸ್ತೆ ಮಲ್ಲಾಸ್ತಿಕೆ ಏನ್ ದಾದಮ್ಮಂತೆ ಶೋಭಕ ಪಾಪ ದಾದಮ್ಮಂತಲ್ಯಾ ಆತ ಶೋಕುಡು ಪಾತಿರೊಂದಿಲ್ಲ ನಿಂಡ ಹೊರ ನೀರಿಗೆ ಪಾಡ್ಲೆ ಬೊಕ್ಕ ಸರಿ ಆಪುಂಡು ಇತ್ತೆ ಅಂಚೆನೆ ಮನ್ಪೆ ಲಾಸ್ಟ್ಗೆ ಇತ್ತೆ ಹೋಲ್ಸಿ ಗುರ್ತು ಅಭಿ ದಾದ ಒಲ್ಪ ಪಾಪದ ಪೊನ್ನುಂಡ ಮುಲ್ ಪಾಪದ ಪೊನ್ನುಲು ಇಜ್ಜೆರ್ ಪೂರ ಜೋರ್ದನೆ ಇಪ್ಪು ನಾವಾ ಯಾನು ಮನಸ್ಸು ಮಲ್ತ ಬರ್ಪೆ ಓಕೆ ಟಾಟಾ ಶೋಭಕ್ಕ ಬಾಯ್ ಪಾಪದ ಪೊನ್ನುಂಡಾಗ ಮುಲ್ಪ ಹೊರ ನೀರು ಮುರ್ಕಾದ ದೆಪ್ಪಲೆ ಮೊಬೈಲ್ ಎಲ್ಲ ದೆಪ್ಪ ಕಾಂಡ ಇತ್ತ ಪೈಪು ನೀರಿಜ್ಜಿ ನೀರು ಮುರ್ಕಾದ ದೆಪ್ಪ ಅವೇ ಇರುಲ್ಲಾರ ತಪಕ ದಾಲಾಂಡ ಪಾಪದ ಪೊನ್ನುಂಡು ದಾಯೆ ಅತ್ತು ದೀಯ
ಅಮ್ಮೇಡ ಬುಧಾರ್ ಸತೀಶ್ ನಾಯರ್ ಎಲ್ಲ ಲೈವ್ ಹೋಗಿ ತುಕ ದಾದ ಆಪುಂಡು ಸೊಬ ಅರೆಗ್ ದಿಯನ ನೆನಪು ಯಾನೆಲ್ಲ ಲ್ಯಾಪ್ಟಾಪ್ ಆಂಡ ಚಾರ್ಜ್ ದೀದು ಇಂದೇನು ಚಾರ್ಜ್ ತಿಕ್ಕದು ಇಂದೇನು ಆನ್ ಮಾಡ್ಕೊಡತ್ತೆ ಸಂತೆ ಮೊಬೈಲ್ ಅವಿ ಮಂಡೆ ವಿಚಾಪಿನ ಕಾಲಿ ಇಜ್ಜಿ ಶೋಭಕ್ಕನ ನೆನಪು ಉಂಡು. ಟಾಟಾ ಬಾಯ್ ಬಾಯ್ ವನಿತಕ್ಕ. ಓಕೆ ಶೋಭಾ ದೀಪು ವನಿತಾ ಏನು ಲೈವ್ ಎಂಡ್ ಮಾಡ್ಪೇನು ಓಕೆ. ಮೊಬೈಲ್ ಬೆಚ್ಚ ಏರ್ದು ಶೋಭಾ ತೂಕ ದಾದ ಆಪುಂಡು ಸ್ವಿಚ್ ಆಫ್ ಮಂತಿನ ಕಾಂಡೆ ಸರಿ ಆಪುಂಡು ತೂಕ ಅಂತೆ ಓಕೆನಾ. ಮಾತೆಲ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್. ಬೇಜಾರು ಮನ್ಪೊಚ್ಚು ಮಾತೆಲ್ಲ.